Dale, Batman. ನೋಡುತ್ತಾರೆ ನೋಡ್ತಾರೆ ಕೂಡಿರಾಜ್ಯ ನಂಬಿ ಸಂಸಾರ ಸಮಸ್ಯೆ ಸರ್ವಿಲ್ಲ ಜುಮಾದಿನ ಮುಖಕ್ಕಾದ ಜುಮಾದೇವ ಮುಖಕ್ಕಾದ ಜುಮಾದೇವ ಮುಖಕ್ಕಾದ. ನಿವಾರಣೆ ಮಹಾಗಣಪತಿ ಅಡ್ಡಬೂರೊಂದು ರಾಜ್ಯುಡೇ ವೈಭವಡು ರಾಜ್ಯಭಾರವಂತಂದು ರಾಜ್ಯವನ್ನು ಕಾಪಾಡುತ್ತಿದ್ದ ಲಕ್ಷ್ಮೀ ಜನಾರ್ದನ ಮಹಾಗಣಪತಿಯವರ ಅಷ್ಟವಾರ ತೆರೆದಕ್ಕಾಗಿ ಕುಲಕೋಟಿ ಕುಟುಂಬ ಆರಾರ ಮತ್ತು ಪತ್ತಿನ ಜಲಾದಿ ಕಟ್ಟೆ ಒಡೆದು ಕಡೆಯಿಂದ ಉಲ್ಲಾದಿ ನಲ ಒಪ್ಪನಾಡು ದುರ್ಗಾಪತಿ ಅಷ್ಟವಾರ ತೆರೆದಕ್ಕಾಗಿ ಏಳುಗುಡಿ ಮುಂಬೈ ಅಂದು ಮತ್ತೊಂದು ಕೆರೆಗಾಪುರ ಬೊಬ್ಬರು ಒಡಮಾಡಿ ಮತ್ತೊಂದು ಈ ಜಾಗೃತಿ ಸಂಬಂಧಪಟ್ಟಿದ್ದ ನಾಗದೇವರಿಲ್ಲ, ಕುಟುಂಬ ಸಂಬಂಧಪಟ್ಟಿದ್ದ ನಾಗದೇವರಿಲ್ಲ ಪಾರಿಬಳಂದು ಕಳೆದು ಓದಿನಕಲ ಹಿರಿಯಾಕಲ ಧರ್ಮ, ಹಿರಿಯಾಕಲ ಭಕ್ತಿ, ಮನ್ನದ ಪಂತನು ದುಂಬುದಿ ಒಂದು ಮೂಲ ಸಂದಾಯ ಜಾರಂದಾಯ ಮಂಟ ಹಿಮಾಲಿ ಮಂಟ ಪಂಚ ಸಾನ್ನಿಧ್ಯೋಡು ನಾಲ್ ವೇದ ಆದಿಶಾಸ್ತ್ರ ಪದ್ಮ ಪುರಾಣ ಓದಿದ್ದು ವಿಶ್ವೋತ್ತಮರಿಗೆ ಎತ್ತರವಾಗಿ ಸಿಂಹಾಸನ ಕಟ್ಟಿದ ಪುಲ್ಲಾದು ಕುಂಜಾರ ಕುಲ ಕೋಟಿ ಕುಟುಂಬ ಅದ್ದೇರು ಪದ್ದೇರು ಬಂಧು ಬಳಗ ಭಕ್ತವರ್ಗದಲ್ಲಿ ಎಡತು ಬಲದ ಉಂಟಾದ ಭಕ್ತರ ಶರಣಮತ್ವಾದ ಭಕ್ತ ಸರ್ವಪದಂದು ಕುಮಾರಿ ಜಾರಂದಾಯ ಪಟ್ಟ ಸನ್ನಿಧಾನರು ಕರೆದಗ್ಗಾದ ಬಿರಿಬಗ್ಗಾದ ಮತ್ತು ಪ್ರಾರ್ಥನೆ. ಸ್ವಾಮಿ ಜುಮಾಲಿ ಜುಮಾಲಿ ಮಂಟ ಸುರಾಸುರರೇ ಲಯಮುಚ್ಚಿದ ಸಮಯ ಸಂದರ್ಭಗಳು ದೈತ್ಯಪಿಂಡನೆ ಪ್ರಬಲವಾದ ದೇವಪಿಂಡನೆ ವಿಪುಲವಾಗಿಸಿದ ಪಟ್ಟುಗಳಿಗೇಳು ನಾರಾಯಣ ದೇವರೇ ಕಡಗಂಗಾಲಾದ ಕಡಗನ್ನಡ ಕೊಣ್ಣೀರು ಜಪಾಚಿದ ಪೊಟ್ಟು ಆದಿಮಾಯನೆ ಮತ್ತು ನಾರಾಯಣ ದೇವರಿಗೆ ದೈವ ದುಷ್ಟ ಧೂಮ್ರಾಸಕನು ಉದಯಾಮಲ್ಪುಯ ಭಯಮಲ್ಪಡೆ ಒಂದು ಅವಯವಾಕ್ಯ ಪ್ರಕಾರವಾದ ಆದಿಮಾಯನೆ ಧೂಮಾವತಿ ಮಲ್ಪಿನ ಪರಪುದಾನ ಮತ್ತೊಂದು ದುಷ್ಟ ಧೂಮ್ರಾಸಕನು ವಧಮಂತಿನ ಪೊಟ್ಟುಗಳಿಗೆ ದುಷ್ಟ ಧೂಮ್ರಾಕ್ಷಕನು ವಧಮಂತದ್ದು ಬಿತ್ತು ಮೇಗಿನೆಲ್ಲ ಕೂಗಬಹುದು. ನಾರಾಯಣ ದೇವರಿಗೆ ಬಡವು ಬಾಜಿದ ಕೇಳುತ್ತಿದ್ದ ಸಮಯ ಸಂದರ್ಭಗಳು ಕುಬೇರ ಗಿರಿಟ್ಟು ನೀರುಂಡು ಬೋರ್ತಾತ್ ಬರ್ಲಾ ಬರ್ತೀವಿ. ಕ್ಷಣ ಮಾತುಡೆ ಕುಬೇರ ಗಿರ್ತ ನೀರು ಬಡ್ದು ಬಚ್ಚಾವ ಮೀನು ಮಚ್ಚಿಂಗ್ಲು ಸೈಟು ಹೋಗುದು ತಾಮರವು ಪಾಡ್ಬೋಗುದು ನನದಾದನ್ನು ದೇವರೇ ಕೇಳಿಸಿನ ಕೊಟ್ಟರು 1000 ಆನೆ 1000 ಕುರಿ 1000 ಒಂಟೆ ಕಟ್ಟು ಆವಾನು ತಿಂಗಳಾರಿನ ಬಡವಾಗಿ ರಾಜಿನಲ್ಲಿ ಬಾಗಿ ನನದಾದನ್ನು ದೇವರೇ ಕೇಳುಚಿನ ಕೊಟ್ಟರು ತನ್ನ ಕಿರುಗಡನೆ ಇನ್ನ ಬಾಯಿಗೆ ದೀಂಚಿನ ಪೊರ್ತುಗಳಿಗೆ ಕ್ಷಣ ಮಾತುಡೆ ನಾರಾಯಣ ದೇವರನ್ನ ನೆತ್ತಿರನ್ನೇ ಪಾಲಮಲ್ಪ ಮೂಗಿನೋಗನೆ ಅಲ್ಲೋಲ ಕಲ್ಲೋಲಾಪು ಅಯ್ಯೋ ಇಂಚಿನ ಶಕ್ತಿನ ದಾಯಗುಂಡು ಮತ್ತೆ ಅವರು ಚಿಂತನೆ ಮಲ್ತಿರು ಭೂಲೋಕವು ಬೋಲ ಧರ್ಮದೇವಾಲ ಪಡೆದನು ಮೇಗಿಲ್ಲ ಕೊಟ್ಟು ಭೂಮಂಡಲ ಕರಪುಟ್ಟಿನ ಪುಟ್ಟುಗಳಿಗೆ ಸುಮಾರಿ 4 ಐಟು 42 ಆಯುಧ ದಾನ ಮತ್ತೊಂದು ಬಲದ ಐಟು ವಿಷದ ಅಮೃತ ಕಲಶ, ಎಡದ ಐಟು ವಿಷದ ಕಲಶ, ಬಲದ ಮೇಟು ಬಲಿಯಸಂಕಮಾಲ, ಎಡದ ಮೇಟು ಕರಿಸಂಕಮಾಲೆ, ಸೊಂಟೊಟ್ಟಿತ್ತು ಆಣ ರೂಪ, ಸೊಂಟೊದಿತ್ತು ಪೊಣ್ಣ ರೂಪ, ಆಣ ತುಂಡ ಆಣ ಮಚ್ಚರ, ಪೊಣ್ಣ ತುಂಡ ಪೊಣ್ಣ ಮಚ್ಚರ, ಏಳು ತಬಿರೆ ಬಾಯಿಡೆ ಮಾಸ ತುಂಡು ಕೆಕ್ಕಿಳೆ ರುಂಡಮಾಲಿನ ಒಂದು ಘೋರ ರೂಪಡು ಭೂಲೋಕವು ಜತ್ಮತ್ತಿದ ಪುಟ್ಟುಗಳಿಗೆ ಬೆಂಗಿನ ಪದದ ಕಟ್ಟೆ, ಬೆಂಗಿನ ಪದದ ಕಟ್ಟೆ ಒಂದು ಯಾನು ಭೂಲೋಕವು ಹಿಪ್ಪುಲ ಸೀಮೆ ಸಂಪೂರ್ಣ ಜಾಗ ಜಾಗ ಜತ್ತಂದಾಂಡ ಎಂಕ್ ಬುದ್ಧಿ ಪಟ್ಟಾಣ ಎಂಕೊಂಜಿ ಬಂಟೆ ಓಡುವುದು ಆಲೋಚನೆ ಮತ್ತೊಂಡ ಇದು ಪುತ್ತಿನ ವರಹ ಪುತ್ತಿನ ಬಾಯಿಗೆ ಬೀಗಬಾರದು ಬಲಗೈ ಬಂಟೆ ಮಲ್ಪಾವಂಡ ಕುಮಾರಿ ಬಂಟೆ ಒಂದು ಹೊರಕುಂದಾನ ಮತ್ತೊಂದು ಪಡ್ಡಾಯಿ ಪಡ್ಡ ಚಾವಾಡಿ ಮುಡಾಯಿ ಸಂತೊಟ್ಟು ತೆನಕಾಯಿ ಮೈಲಗೂಡು ಬಡಕಾಯಿ ಬಾಂಕೂರು ಚಾವಾಡಿ ಒಂದು ನಾಲ್ಗೂಡು ನಿರ್ಮಾಣ ಮಲ್ಪ ಒಂದು ಸಮಯ ಸಂದರ್ಭ ರಾಜ್ಯವು ಎಪ್ಪಡು ರಾಜ್ಯ ದೈವಾವಡು ಇಲ್ಲಿ ಮತ್ತಳು ಇಲ್ಲಕ್ಕೆ ದೈವಾವಡು ಬಂತು ಚಿತ್ತರು ದಿಮುತ್ತಿನ ಪುಟ್ಟುಗಳಿಗೆ ಆ ಒಟ್ಟುಡೆ ಸ್ವಾಮಿ ಧರ್ಮದೈವ ಜಾರಂದಾಯ ಧರ್ಮನೇ ಅಧರ್ಮಾದು ಅಧರ್ಮನೇ ಕೈ ಒಟ್ಟುತ್ತಿನ ಕಾರುಡು ಮಹಾರುದ್ರದೇವರೇ ತನ್ನ ಕೆಕ್ಕಿಲಿತ್ತಿನ ನಾಗಭೂಷಣನೇ ಕೈಲಾಸನಿದು ಅಪ್ಪಡಿಸಿನ ಪೊತ್ತುಗಳಿಗಿಡು ಐತಿನ ನಾಗಭೂಷಣೇ ಧರಿದು ಆ ವಿಷದ ಕಲಶೊಡೆ ಉದ್ಭವಾಯಿಸಿದ ಶಕ್ತಿ ಉರಿಜ್ವಾಲೆಡೆ ಉಂಡಾಯಿದ ಶಕ್ತಿಯನ್ನು ಉಗುಳು ಕಾರಣದಾನೆ ಕೆನ್ನಗ ಪಟ್ಟುಡನ ಕಲಿಕಾಲ ಧರ್ಮನೇ ಅಧರ್ಮಾದು ಅಧರ್ಮನೇ ಕಂಗೆಟ್ಟಿನ ಕಾರುಡು ಧರ್ಮ ಅಧರ್ಮನು ಅರಿಪುಳ ಮೇಘಲೋಕ ಪುಡ್ಲ ಭೂಮಂಡಲ ಬೋಲ ಧರ್ಮದೈವ ಧರ್ಮಜ್ಞಾಯವನ್ನು ಹೊರಪಡುತ್ತಿರಲ ಪಡೆದ ಸಮಯ ಸಂದರ್ಭ ಇತ್ತು ಮೇಘಮಂಡಲ ಉಡಿಯ ಇತ್ತು ಭೂಮಂಡಲ ಬರ್ತಿದ್ದ ಸಮಯ ಸಂದರ್ಭ ಭೂಮು ಪುರಸುದರೆ ಶಕ್ತೌಟ ಕಲ್ಲಾದ ಹತ್ತಿಳ ಕರಿಯಾಗ ದೇವ ಅಬ್ಬುಬೈದಿಗೆ ಮರುವಾಗಿ ಬಿಚ್ಚಿರ ಹೋಗಿ ಸಮಯ ಸಮಯ ಸಂದರ್ಭಗಳು ಚಚ್ಚೌಕದ ಕಲ್ಲಾದ ಸೂಜಿ ಬರ್ತಿದ್ದ ಪುಟ್ಟುಗಳಿಗೆ ಚಚ್ಚೌಕದ ಕಲ್ಲ ಅಂದ ಚನ್ನ ದೂದಿಯನ್ನ ಫಲಾಯ ಬಚ್ಚಿರ ಊರು ಗುಜ್ಜರ ಕುಚ್ಚಿರ ಅವೋಚಿನ ಬರ್ತದೆ ಮತ್ತೊಂದು ಮತ್ತೊಂದು ಇಲ್ಲ ಫಲಾಯ ಜಟ್ಟಿ ವಯದಲ್ಲಿ ಜಟ್ಟಿ ವಯದ ಗೊತ್ತಿದ್ದ ಪುಟ್ಟುಗಳಿಗೆ ಕಟ್ಟ ಜಾಮುಂಡವರು ಸೊಪ್ಪಳ ಮತ್ತ ಜಾರಂದಾಯ ಏಳು ಜಟ್ಟಿ ವೈದ ಬಚ್ಚಿರ ಊರು ಗುಜ್ಜಿನ ಕಲ್ಲತ್ತು ಯಾನ ಧರ್ಮದೇವ ನೆಲೆಯಾತ ನಂಬುಳ ಬಂಚಿನ ಸೊಪ್ಪು ಪ್ರಕಾರವಾಗಿ ಊರು ಸೇರಾಯ್ ಸಾಚಾರವಾಡಿ ಕಟ್ಟಾದ ನಂಬುಲು ಬಚ್ಚಿನ ಪುಟ್ಟುಗಳಿಗೆ ಜಾರದ ಕೂಡ ಗಟ್ಟಿ ಯಾವ ಪಡೆದು ಜಾರದಾಯ ಹೊರಗುದಾರ ಮತ್ತೊಂದು ಹಲವಾರು ಗಡಿ ಕೆಲವಾರು ಕೊಂಚನು ದಾರ ಮತ್ತು ಸಮಯ ಸಂದರ್ಭಗಳು ರಾಮದೇವರಾಜನ ಲಕ್ಷ್ಮೀಜನಾರ್ದನ ದೇವರನ್ನ ಭೇಟಿಗೆ ಬರ್ತು ಸಮಯ ಸಂದರ್ಭಗಳು ಭೇಟಿ ಆವಂಡರು ಒಂಜಿ ಮೂವರೆರಡು ರಡ್ಡು ಕಣ್ಣೆತ್ತಿ ಲೆಕ್ಕ ಅಕ್ಕ ಸೊಡೆಯ ಸೂರ್ಯಚಂದ್ರ ಎತ್ತಿ ಲೆಕ್ಕ ಈ ಮಣ್ಣಿಗೆ ಜಾರಂದಾಯ ಜಾರಂದಾಯ ಬಂಟೆ ಜುಮಾಲಿ ಜುಮಾಲಿ ಬಂಟೆ ಒಂದು ಪುರಕು ದಾರಣ ಹೊತ್ತೊಂದು ಯಾವ ರಾಣಿಕಾರರು ಬಲತಕಾರು ಬಂತ ಮುಷ್ಟವಾದ ಈ ಮಣ್ಣಿಗೆ ಗಜವಾದ ನಿಜಾತ್ರ ಬಂತು ಗೋಚಾರಿ ಬತ್ತಿಂಚಿದ್ರೆ ದೈವೋಡು ಇತ್ತಿದ್ದ ಸಂಸಾರ ಒಂದುಡೆ ನಮ್ಮದು ಬತ್ತಿರು ಆ ಪುಚ್ಚಿದಿನ ಆಗ ಭೋಗ ಪಂಚವರನ್ನು ಕೊಡಲು ಕೊಡಲು ಬತ್ತಿರನಾಡಲ ಈ ಕಾಂಡಲ ದಾತನಾಡಿಕೊಂಡು ಯೋಗ ಬತ್ತಿರು ಸಂಸಾರವು ಬಾತಿ ಬತ್ತಿರು ದೈವಲೆಗು ಒಂಜಿಕೊಂಡ ಪೇರುಗಳು ಶ್ರೀ ಸಿಂಗಾರ ಸೇವಕರು ದೈವೊರೆಗೆ ವಿಶ್ವರೂಪನೇ ದೂರೆಂಗಳ ಕಂಡ ಬಾಪರು ಮಾರಾವರು ಒಂದು ಚಿತ್ತಿನ ಚಿಂತನೆ ಮಾಡ್ಕೊಂಡೇನು ಏಂಡಿ ವೇಳೆ ದೀದಿನ ಕಟ್ಟಿಗೆಯಲ್ಲಿ ವಾಡಗೈಲಮ್ಮ ಏಳಾಚಪ್ಪಾರ ಒಂಜಿ ಗೊತ್ತು ದೇವಿಗಳ ಗರ್ಭಗುಳಿಟ್ಟಿನ ಬಾಳು ಬಂಡಾರನು ಕೈಟ್ ಕೈಪುದೆ ಬೆರಟಿ ಬೆರಿಪುದೆ ತರಟಿ ತರೆಪುದೆ ಮಲ್ಪ ಒಂದು ದಿಕ್ಕಿನ ಮತ್ಮಾಯು ಕೊಡು ವಾಡಿ ಕುಂಕಾಲರಿಗೆ ಕಾಲನೇ ವಿಷಗಳಿಗಾದ ಕೋಡು ವರುಣ ದೇವರೇ ಭಕ್ತಿ ಸಮಯ ಸಂದರ್ಭ ದಿಕ್ಕಿನ ಉಣ್ಣು ಮಂತದ ಜಬ್ರಾಜಿ ಬಾಳು ಬಂಡಾರನು ಹಿರಪಸಾನ ಜಾವಾಡಿ ರೂಪಾಂಚಿನ ಅವು ತಪ್ಪನಾಗ ನಿಗಲ ಚಾಕಿನ ವಾರೆ ಪುಣ್ಯಾರ್ಚನೆ ಈ ಸುತ್ತ ಬಲಸಿ ಬಸರ್ನೆ ಕೊಡತಿ ಬೃಂದ ಆಡಿಂಚು ಪುಷ್ಪ ಉಣಿಪಿಂಚಿ ಗಂಧ ಬರೈ ಮಂಡಲ ವೈದ್ಯ ಹೋಮ ಬರೈ ಮಂಡಲನು ಸ್ವಾಮಿ ಗರ್ಭಿತ ಮಕ್ಕಳೇ ಹೋಮದ ಪೇರು ಭೂಮಿ ವಾಮನ ಹೋಮದ ಪೇರು ಸ್ವಾಮಿ ಗರ್ಭಿತ ಮಲ್ಪಾವನ್ಲೇ ಅವು ತಪ್ಪುಗಳ ಪವಿತ್ರವಾಯಿಸಿದ ಜಾತಿಮಾನವನ್ನು ಬರಿಮಲ್ಪಾದು ಪತ್ತಾಂಜಿ ಪಡಿಯೇರಿ ಬರ್ಪಾಂಜಿ ಮೂಲಿದ ಔಷಧ ಎಣ್ಣೆ ನೀಪಾಂಜಿ ಜಲಗದ ನೀರು ಪಂಪಾಂಜಿ ವೀರ ಗೋಪಾಂಜಿ ಗದ್ದರಡು ಹಲವಾದ ದಶದೋಷ ಪರ್ಲಯಾರು ದಶದೋಷದಿಂದ ತಟ್ಟುವಾರಾಲೆ ಅಮೃತಗಳಿಗೆ ದೂರ ಮಲ್ಪುಲೆ ಅಮೃತಗಳಿಗೆ ಒದಗಾದೊರಲೆ ವಿಷಗಳಿಗೆ ದೂರ ಮಲ್ಪುಲೆ ಆಳನ್ನು ಅರಿಪುಲೆ ಎಟ್ಟೆನು ಒರಿಪುಲೆ ವೆಂಕಟ ಹಿರಿಯಾತನೆ ಮರುಭಾಷೆ ಪ್ರಕಾರವಾದ ಏನಿಗೆನ್ನ ಸಂಸಾರ ಇದು ಸ್ವಾಮಿ ಭಕ್ತಿಯರು ಜಡಮತ್ತು ಸ್ವಾಮಿ ಮಂತ್ರ ಕೆಟ್ಟಕ್ಷರದ ಭಕ್ತಿಯರು ಎಂಗೆ ತುಳಿಪುವೇರ ನಿಗಲ ಭಕ್ತಿಗೆ ಮನವೆಚ್ಚಿದು ಮಾಯ ಮತ್ತು ಜೋಗ ಬರುವವನ್ನ ಬರುವಾಗಿನ ಬೈಕಲ್ಲಾರವಾದು ಇಂತಹ ಒಟ್ಟು ನಿಗಲ ಮೋಕ್ಷದ ಪಾಪದ ಸಂಸಾರ ಮೂರು ಆಜ್ ನಾಲ್ವೇದ ಆಶಾದ ಭಕ್ತಿ ವಿಶ್ವೋತ್ತಮೇನ ಪರಿಣತ್ವಾದು ಜಾಗ ಜಾಗ ವಿಶ್ವನಾಥವಾದ ವಿಷ್ಣುನಾಗಿ ಎತ್ತವಾದ ಸಮಾಜ ಸುಲ್ಲಾದು ಅಂತ್ಯರು ಪದ್ಯರು ಭಿನ್ನರು ವಿಚ್ಯರು ಭಗವದ್ ಭಕ್ತರು ಎಡತು ಬಲದ ಉಂಟಾದ ಸತ್ಯದ ಭೂಮದ ಭಕ್ತರು ಷಣ್ಮಪ್ಪ ಒಂದು ಸ್ವಾಮಿ ಜಾರಂಗಾಯ ಕಂಠ ಜುಮಾನಿ ಕಂಠ ಭಕ್ತಿ ಸಂಸಾರದ ಭಕ್ತಿ ಚೆಲಿಕೊರ್ಲೆ ಮೇಘಮಂಡಲದ ಸತ್ಯವಿತು ಮೇಘಮಂಡಲ ಉದ್ದೆ ಭೂಮಂಡಲగా ఉండే భూమండల గుడ్లే ఇక్కడ సానచావరిగా ఉండే సానచావరి గుడ్లే ఇక్కడ మనమంచావుగా ఉండే ఇక్కడ మనమంచావు గుడ్లే ఇక్కడ ప్రతిరూపగా ఉండే ఇక్కడ ప్రతిరూప గుడ్లే రాజ్య కళగా ఉండే రాజ్య కళ గుడ్లే. ಮಾದಿಯೇ ಸಾಂಕಿಂದ ಸಂಬಳ ಕಚ್ಚಿನ ಅಕ್ರಮದಲ್ಲಿ ವ್ಯಾಪಕಾರ ಸಂಸಾರ ಭಕ್ತಿ ಕೊಟ್ಟು ಸೇವೆ ಭಕ್ತಿ ಕೊಟ್ಟು ಸೇವೆ ಸತ್ತು ಸ್ವೀಕಾರ ಮತ್ತು ಈ ಆದ ಸಂಸಾರ ತಿಳ್ಕೊಚ್ಚಿ ಲಕ್ಕಿಜು ಮಾದಿಯೇ. ದೀಕ್ಷಿತ್ ದೀಕ್ಷಿತ್ ಇಲ್ಲಿದ್ದಾನೆ, ಅವರಿಲ್ಲ, ಪಕ್ಕದಲ್ಲಿ ಇಲ್ಲಿ. ಒಳ್ಳೆ ಒಳ್ಳೆ ಬ್ಲಿಪ್ಪಿ. ದೂರ ಹೋಗ್ತೀನಿ. ಸ್ವಾಮಿ, ಮನುಷ್ಯನ ಜೀವನದ ಬಾಲ್ಯ, ಯೌವನ, ವೃದ್ಧರ ಸೇವೆ, ಮಾನವ ಸೇವೆ, ಸೇವೆ. ಕ್ರೀಡೆ ಆಟಗಳು ಬಂದ ಆನಂದ ಗಟ್ಟಿ ಉಗಿರದ ಸೊಪ್ಪು ನವಿಲದ ನರ್ತನ ಮತ್ತು ಗ್ರಾಮದೇವರನ್ನು ಭೇಟಿಯಾಗೊಂಡ ಸಂಸಾರವನ್ನು ಎಡತೊಳಗುಂತಾದ ಎಡೆಮುಟ್ಟದ ಭಾಷೆ. ಭಾಷೆ ಯೌವನ ಮುಂದಾಂಚಿನ ಗಳಿಗಳ ವಿಷಯಗಳಿಗಿನ ಅಮೃತಗಳಿಗಿನ ಬಳಿಗಳ ಅಸಾಧ್ಯ ವಿಷಯಗಳಿಗೆ. ಮಾನಸಿಕ ಸೇವೆ ಎಂಗಳಿಗೆ ಅಪ್ಪನಿಗೆ ಮಾನಂದ ವಹಿಕೊಂಡು ಭಕ್ತಾದಿಗಳ ಆವೇಶವನ್ನು ಕೂಡಿರಾಜ್ಯ ನಂಬಿದಂತ ಹಿತವಾಗಿ ನುಡಿಗೊಡ್ತು. ಇನ್ನ ಮಾನಿಗಿಂತ ಶ್ರೀ ಮಾನಸಿಕ ಸೇವೆ ಪ್ರಮುಖ ಬಹುಬಾರ ಸ್ವಾಮಿ. ಅಪ್ಪೆ. ಏನಿಕಾಲ ಮನ್ನಿವೆ. ಅಂದಾಯ. ಏನಿಕಾಲ ಮಾಯೆಯಾನಂತೆ ಈ ಮನ್ನಡು. ಸತ್ಯ. ಯಾವರಾನಿಕಾಲದ ಮನ್ನಡ ಯಾನ ವರ್ಗದ ಕುಟುಂಬದ ತನು ಒತ್ತಿಡು ಬರ್ತದೆ ಎಲ್ಲಪ್ಪ ಉಲ್ಲಾಲಿನ ಧರ್ಮಣ ಮತ್ತೊಂದು ನನ್ನ ಅಂಗೈತಾದ ಜಾಗ ಬೋಡುಗೆ ಅನ್ನೊಂದು ಮನುಷ್ಯ ಲೆಕ್ಕಾಚಾರ ಪ್ರಕಾರ ಮನ್ನಡು ಈ ಮನ್ನಡ ಬದ್ದು ಕೊನೆಯ ಉಳಿದೆಯೇ ಆಗ ಭೋಗ ಪಂಚವರ್ಣನು ಮಾತ್ರ ಅಲ್ಪಾವನ ತಿಳಿದು ಸತ್ಯ ಮಾರ್ಗದ ಕಲೆಯನ್ನಾದೇ. ಸತ್ಯ. ಗಿಡ್ಡದ ನೀರಿಯೇ ಪುಣ್ಯದ ಪುಷ್ಪನು ಮಲ್ಪವನ್ನು ಬದಿನಂತಿನ ಸತ್ಯ ಮಾರ್ಗದ ಕಲೆ ಮಲ್ಲೆಯನ್ನಾದೇ. ಅಂದಾಯ. ಪಂಚಾದತ್ತಿನಗೆಯೇ ಇನಿತಾತ ಗುರ್ತಗು ಯೋಗ್ಯತ್ತಿನ ಸಂಸಾರಗ ಭಾಗ್ಯತ್ತಿನ ದಯ್ಯ ಪಂಪಾದ ಗುರ್ತಿನ ಸತ್ಯ. ನಿಜವಾಯ. ಪಂಚಾದಪ್ಪನಗ ಕೋಡದಾತ ಗುರ್ತಗೆ ಈ ಮನ್ನಡ ಏಕಾದಶಿ ಆಂಡಲ ಇನಿತಾತ ಗುರ್ತಗೆ ಅನು ದ್ವಾದಶಿದ ಪಲಕ ಕಾಲ ದೀಪಾಂಚಿನ ವೇಲಾಮೃತದ ಕಲಿಗೆ ತಂತಿರುತ್ತಾರೆ. ಸತ್ಯವಾಯ. ಅದೇ. ಅಂದಾಯ. ಅನಿಕೂಟದ ಐತಯೇ ತಿರುಗೂಟದ ದಿಂಗಾರ ಅಂಗಾಂಗ ಚಿಂಗಾರನ ಧಾರಣ ಮಲ್ಪಾವನ್ನು ಬರ್ಪಣೆಂಚಿನ ಸತ್ಯಾಮೃತದ ಕಲೆಯನ್ನ. ಅದೇ ಬಾಲ್ಯಡ ಬತ್ತೆ ಯಾನ ಗಂಗಾವತಕ್ಕೆ ಕೈಯ ಸಣ್ಣ ಪಟ್ಟವಾಸೆಡು ಬೇರು ಯಾನುಲ್ಲ ಬಂದನ ಬಲುವಾದ್ಯನ ಬತ್ತೊಂದು ಬತ್ತನೆ ವೇಲಾಮೃತದ ಕಲಿಗೆ. ಅಂದಾಯ. ನಿಕಲೆಗೆಂಚಯೇ ಬಾಲ್ಯ ಯೌವನ ಮುಕ್ಕು వంకుನ ಮುನಿಜೀವನ ಈ ಕಲೆಗಳಾಜ್ಯನೆ ಮುನಿಜೀವನ. ಅದೇ ಜಾಗತ್ನಾಗ ದೇವರೆಗ ಕೊಡಿಯೇರ್ದ ರಥೋತ್ಸವ ಆಂಡಲ ದೈವಲೆಗ್ ಸಾಲಮಂಡಾರದ ದೇವ ಮಟ್ಪಾವದ ಪ್ರತಿಮಾನಿಚ್ಚಿನ ಬತ್ತಿನಂಚಿನ ವೇಲಾಮೂರ್ತದ ಕಲಿಗೆ ಹತ್ತಿರದಾರ ಎಂಜಯೇ ಈ ಪೂರ್ತಿ ಪೂರ್ವನ ಅಪರಮ ಒಂದು ನ್ಯಾಯ. ಅಪ್ಪೆ ಜುಮಾದಿ ನೆವನೊಗು ಮಾತ್ರ ನಿರ್ತ್ಯಾಜಕ್ಕಲು ವಿಷಾಮೃತ ಮಾತ್ರ ಕೇನೊಂದುಲ್ಲ ಕಟ್ಲ ತಪ್ಪರವಲ್ಲಿ ಬಂತರೆಂಚಿನ ಒಂಜೇ ಒಂಜಿ ನೆವನೊಡಿ ಕೇನೊಂದುಲ್ಲ ಹೊರತು ವಿಷಾಮೃತ ದಾವಡ ಯಕ್ಷ ಜಪ್ಪಲ ದಾವಡ ಪೂರ್ಣ ಪೂರ್ಣದ ಭಯನಿಕ್ಕಿಜ್ಯಪ್ಪೆ. ಅಂಜಾದ ಪುನಗ ಅಪೂರ್ಣ ಇದ್ದಿರೇನು ಪೂರ್ಣವಾದ ತಾಕತ್ತಲ ನಿಕ್ಕೊಂಡು ನಿನ್ನ ಬಲದ ಮೇರೆಟ್ಟು ಅಮೃತಲ ಉಂಡು, ದತ್ತ ಮೇರೆಟ್ಟು ವಿಷಲ ಉಂಡು. ಕೆಡ್ಡತ್ತಿನಕ್ಲೆಗ್ ಅಮೃತ ಕೊರಿಯರ್ಲಾಗುತ್ತುಂಡು, ಹಾಳಿತ್ತಿನಕ್ಲೆಗ್ ವಿಷ ಕೊರಿಯರ್ಲಾಗುತ್ತುಂಡು. ಅಂಜಾದ ಪುನಗ ಈ ಮಣ್ಣುಡು ನಾಲ್ಕು ಅವರದಕ್ಕಲು ಸೇರಿದ ಒಂದು ಅನನ್ಯವಾದ ಭಕ್ತಿಡು ನಿನ್ನನ್ನು ಆರಾಧನೆ ಮತ್ತೊಂದು ಉಳ್ಳೇರು ಏಳುವೇನು ಸತ್ಯದಲ್ಲಿ ಇತ್ತನನ್ನಾಂಡಲ ಮೂಲು ಅಧಿಕಾರದ ದೈವ ನೆಂಚಿನ ಅಪ್ರಜಮಾನಿ ಯಾದುಲ್ಲಾಪೆ. ಅಂಜಾದ ಪುನಗ ಅತ್ಯಂತ ಭಕ್ತಿಡು ಶ್ರದ್ಧೆಡು ಬರಕದ ಸೇವೆಯನ್ನು ಮಲ್ತೊಂದುಲ್ಲಾರು. ಈ ಒಟ್ಟು ಭಾಷೆಡು ಪಂಡಿಲಗೆನೆ ಹೆಚ್ಚನಾಯ್ತಿನ ಸಂಸಾರನು ಉತ್ಪತ್ತು ಗೋಡೆ ಮುಕ್ತಾಯಪ್ಪೆ. ಅಂಜಾದ ಪುನಗ ಬದುಕನ್ನು ಕುರಿಯ, ಮಾಂಗಲ್ಯ ಭಾಗ್ಯನು ಕುರಿಯ, ಸಂತಾನ ಭಾಗ್ಯನು ಕುರಿಯ ನಾಗದೇವರನ್ನ ದೈವದೇವರನ್ನ ಅಂಚನೆ ಮನೆ ದೇವರನ್ನ ಗ್ರಾಮ ದೇವರನ್ನ ಅನುಗ್ರಹ ಅನುಗ್ರಹನ ತಿಕ್ಕುಲ ಕೈ ಮಲ್ತಾಪೆ. ಅಂಜಾದ ಪುನಗ ವಿಶೇಷವಾದ ನಮನ್ಮಾದ ತರ್ಪುಡಾದ ಎಡ್ಡ ರೀತಿಯ ಮಾನಾದಿಗಿನ ಕೊರ್ಪುನಂಚಿನ ವ್ಯವಸ್ಥೆಯನ್ನು ಈ ಮಲ್ತಾಪೆ ಜಮಾದಿ. ಅಂಜಾದ ಪುನಃ ನಂಗು ಕೊರನಂಚಿನ ಹೆಚ್ಚಿನ ಒಂಜಿ ಗೌರವ ಉಂಡ ಅವು ಎನ್ನ ಒಡೆ ಮಂಜುನಾಥಗ್ ಅಂಚನೆ ಏಳಿಂಜದ ಒಡೆಯಾಗ ಸಂದಾವ್ಯಾಪೆ. ಅಂಜಾದ ಪುನಗ ನಮ್ಮ ಪ್ರಾರ್ಥನೆ ಐತೆ, ಅತ್ಯಂತ ಭಕ್ತಿಡು ಶ್ರದ್ಧೆಡು ನಿಕ್ಕು ಒಂಜಿಕೊಂಡ ಪೇರು ಕೊಡ್ತೇವೆ. ಆ ಪೇರನ್ನು ಸಂದೇಶೊಡ್ಡ ಅವರ ಸ್ವೀಕಾರ ಮಲ್ತೊಂದು ನಿನ್ನನೇ ಪಾತೆರದಲಕ ಪೇರದ ಋಣನ ದಿಯೋನು ಜೈ ಅವೆನ ಕೈಯೇರಿದು ಗಿರ ಕೊಡ್ತೈ ಬೋಡು ಬೋಡಾಯ ನಿಂತಿನ ಬದುಕು ಭಾಗ್ಯ ಕೊಡ್ತಾ ಕೃಷಿ ಭಾಗ್ಯ ಕೊಡ್ತಾ. ಅಂಜಾದ ಪುನಗ ಎಂಚಿನ ಒಂಜಿ ವಿಷದೋಷ ಏರ್ತ ಜಪ್ಪಲಿ ಎಂಚಿನವ ನಂಗುತ್ತಿಜ್ಜಪ್ಪ ದುನ್ನನ ಬಣ್ಣನ ಪಾಪನ ಪುಣ್ಯನ ಪೂರ್ಣನ ಪೂರ್ಣನ ದೌಲ ಎಂಕೆ ರುತ್ತಿಜ್ಜಪ್ಪ ದಾಯಿಪೆಣ್ಣನ ಪತ್ತೇಟು ಒಂಜಿ ಮಾತ್ರ ಎಂಕೆ ತೀರು ಪತ್ತೇಟು ಪತ್ತುಲ ತೀರು ನಂಚಿನ ಮಹಾಮಲ್ಲ ಮಾಯಾಗ ಪ್ರಿಯಾದುಲ್ಲಪ್ಪ ಎಂಕ್ಲೆಗ್ ಬಂಜಿಡು ಜನನ ಭೇಟಿ ಮಾಡಕ್ಕಿನ ಸಾಮಾನ್ಯಮಾನವಿರು ದೌಲಾದಾಕಿನಂಚಿನ ವಜ್ರಕಾರದ ಸತ್ಯ ಅಂಜಾದ ಪುನಗ ಎಂಚಿನ ಒಂಜಿ ಹೆಚ್ಚು ಹೆಚ್ಚಿನಂದಾಂಡಲ ನಿನ್ನ ಪ್ರೀತಿದ ಸೆರಂಗಡು ಅವೇನು ಸಂದ ಪತ್ತಂದೆ ಒರುಡು ಸುಧಾರ್ತೊಂದು ಕೋಲ ಅಮೃತನ ಮಣ್ಣುಗಳ ಸಂಸಾರಗಳ ಪಟ್ಟಾದ ಕೊರಲ ಹೆಚ್ಚಿನ ವಿಷಯಕ್ಕನಂದಾಂಡಲ ಗರುಡ ಬಾಯಿ ಪಾಡ್ದು ಸಂಸಾರನ ಅಪ್ಪನ ಸ್ಥಾನ ಉಂತೋದು ಮಾನಾದು ಕುಂಡಾಟೋಡು ಎಂಕ್ಲೇನು ಅನುಗ್ರಹ ಮಲ್ಕುಲ ಪಂಡ ಅಪ್ಪಡ ಭಕ್ತಿಡು ಪ್ರಾರ್ಥನೆ. ಮಂತ್ರಿದಾರ. ಅಪ್ಪೆ. ಧರ್ಮದ ಮುಟ್ಟುಡು ಸತ್ಯದ ವಾಕ್ಯ ಇರ್ನಾದೆ ಅಜ್ಜಾದಪ್ಪನಗ ಜುಮಾದೆ ದೇವರ ಕಾಂಡ ತಂತ್ರದ ಬಲೆಯೇ ಅದೇ ದೈವಲಿಂಗ ಮಾತ್ರ ಮದಿಪ್ಪುದ ಬಲ. ಸತ್ಯವಾಯ. ಅಜ್ಜಾದಪ್ಪನಗ ಏನ ಮದಿಪ್ಪು ಮಾನಾದ ಕೊರಿಯರು ಅದೇ ಅಜ್ಜಾದಪ್ಪನಗ ಮದಿಪಿತ್ಯ ಪ್ರಕಾರ ಕೋಡಗಿನಿ ಮಟ್ಟ ಈ ಮನ್ನುಡಿಯೇ ದಕ್ಕದಿನೇನು ಕೊಡಿಬಾದೆ ಸತ್ಯ. ಮಣ್ಣಿನೇನು ಮಡಿಬಾದ ನೆಂಚಿನ ಸತ್ಯ ಮಹಾತ್ಮದ ಕಲೆಯನ್ನದೇ. ಸತ್ಯವಾಯ. ಅಜ್ಜಾದಪ್ಪನಗ ಈ ಮಣ್ಣುದಲ ಸಾಮಾನ್ಯ ಸನ್ನತಿ ಖಂಡಿತ. ವರ್ಗದ ಮನ್ನಡೆ ಯಾನೆ ಯಾವ ರಾಣಿ ಕಾರಣ ಮಗಲ ಹಿರಿಯಾಕರ ಧರ್ಮನ ಪತ್ತೊಂದು ಬತ್ತದ ಆನೆ ಹಿಡಿದು ಇನಿಮರೆ ಮುಟ್ಟ ಮೊಗಲಿಗೆ ಗೋಚಾರ ಇಜ್ಜಿನಲ್ಲಿ ಎಲ್ಲ ಕಾಲೆಲ್ಲ ನೀಲರ ಬೆಲಲ್ಲಿ ಏತು ಮಾತ್ರ ಎಂಕ್ ಮಾತ್ರ ಗೋಚಾರ. ಸತ್ಯ ಸತ್ಯ. ಅದೇ ಅಂಚಾದಪ್ಪನ ಕೋಡೆಗಿನಿ ಮುಟ್ಟ ಈ ಮನ್ನ ಡಾಕ್ಟರು ಸ್ವಾಮೀಜಿ ಮಾದಿ ಬಂಪುನ ಬೆಚ್ಚದ ವಾಸ ಎತ್ತಡ ಅಪ್ಪನ ಬಿರವ ಬಾಲಮತ್ತನಿಗೆ ಬೆತ್ತದ ಬಿರವ ಕಂಜಿ ಬತ್ತನಿಗೆ ಯಾನ್ ಬೈದಿನ ಸತ್ಯವಾಗಿದೆ. ಅದೇ ಅಂಚಾದಪ್ಪನ ಇಳಿತಾತ ಕೊಡ್ತದು ಮಾಮಲ್ಲ ವಾಯ್ತಿನ ಸಂತೋಷದ ದಿನ ಬಂಡಲ ತಪ್ಪ. ಅದೇ ಎನ್ನಪ್ಪ ಉಲ್ಲಾಲಿನ ದೀವೊಂದು ಎನ್ನ ಒಡೆಯ ಉಲ್ಲಾಯ ಕದ್ರಿ ಮಂಜುನಾಥ ದೇವನ ಧರ್ಮವನ್ನ ಬತ್ತೊಂದು ಬತ್ತೆಯಾನ ಈ ಕತೆ ಮಾಮಲ್ಲ ಯೋಗ ಏನ್ ಕತೆ ಅಂತಿದ್ದಾರೆ. ಮಾಮಲ್ಲ ಸಂತೋಷ ಇರೇನ ಸಿಂಹಾಸನ ಕಟ್ಟೆಡು ಕೊಲ್ಲಾದು ರಡ್ಡು ತರ ಮದಿಪುಡು ಮಾಯ ಕೊಂಡಾಟಡು ಮದಿಪಾದ ಮಾನಾದ ಕುರಿಯತ್ತೆ ಅಜಾದ ಮದಿಪಿಚ್ಚ ಪ್ರಕಾರ ಮಾಯಚಿತ್ತ ಪ್ರಕಾರ ಈ ಮಣ್ಣಿಗೆ ಇಂಚಾವಡ ಲೆಕ್ಕಾಚಾರ ಪ್ರಕಾರ ಕೊಟ್ಟುವ ಬೇಲೆಯನ್ನು ಮೊರ್ರು ನಡಪ ಒಂದು ಬರ್ತಾರೆ. ಸಮಗರಿಕೆ ಮೂರು ಪಾಲು ಗಮ್ಮತ್ತು ಸಮಗರಿಕೆ. ಅಪ್ಪೆ, ನಿನ್ನ ಮಣ್ಣಡು ನಿನ್ನ ತರೆಕ್ ಕಲಶ ಮೈತುಂಜನ ಸಂಪುಮಲ್ತೆ ಅಂಜಾದ ಪುನಗ ಪರಿಹಾರದಾಲಂಜಿ ಆಂಡ ಪುನರು ದೇವನ್ನ ನಿಮ್ಮಲ್ಲ ಸೇವೆನು ಭಾಗ್ಯನ ಈ ಕೊಡ್ತ ಅಂಜಾದ ಪುನಗ ಆಯ್ನಾತು ಬೇಗ ಒಂಜಿ ಕಲ್ಯಾಣದ ಯೋಗ ಭಾಗ್ಯನು, ಮಾಂಗಲ್ಯದ ಯೋಗ ಭಾಗ್ಯನು, ಅಗ್ನದ ಯೋಗ ಭಾಗ್ಯನು ಒದಗಾದ ಕೊಡ್ತೋಡ ನಾಲ್ವರು ನಿನ್ನ ಕಲೆಯನ್ನು ಕೊಂಡಾಡುವ. ಅಂತಿದ್ದಾರೆ. ಮಣ್ಣಡು ಬತ್ತು ಉಲ್ಲಾಯನ ಚಾಕ್ರಿ ಮಾಡ್ತೀನಿ ಒಟ್ಟಾರೆ ಹುಟ್ಟಿಗೆ ಅದೇ ಉಲ್ಲಾಯ ತಾನೆ. ಅದೇ ಅಪ್ಪನೇನು ತುಂಬ ಜೀವನ ಕಾಲ ಬಂದ ಕೊರ್ಬುದಪ್ಪ ಪತ್ತಾರು ಹುಟ್ಟೆ ಕೀರ್ತಿ ಬಲ್ಲಿ ಪತ್ತಾಗತ್ತೆ ಇಂತ ಬುಟ್ಟಿ ಮನಸ್ಸು ಬಿಟ್ಟಿನ ಜನ ಕೊಡಿನ ಕೊಡಿಪಾಯಿಗೆ ಒಂದು ಪಾಪ ನಮಗರಿಕೆ ಮಧ್ಯಸ್ಥರ. ಜುಮಾದಿ. ಅನಾದಿ ಕಾಲದ ಗಟ್ಟಿಯೇ ಪೂರ್ವ ಕಾಲದ ಪದ್ಧತಿ ಧರ್ಮತ್ತನ ಮನ್ನಡ ಸತ್ಯತ್ತನ ದೈವಯಾನ ಅಣ ಪಂಚವರ್ಣದ ಪುಂಜದ ಮನ್ನಡು ಯಾವ ರಾಣಿ ಕಾಲಡು ಯಾವ ರಾಣಿ ಕಾಲಡು ಹಲವಾರು ಕೋಡಿಡು ಕೆಲವಾರು ಪುಂಜಗಳನ್ನು ಮಾತ್ರ ನಿರ್ಮಾಣ ಮಲ್ತದ್ದು ಮತ್ತೆ ನಿಂಚಿನ ದೈವಯಾನ ಅದೇ. ಅಂದಾಯ. ಅಲೋ, ಪಡ್ಡಾಯಿ ಭದ್ರ ಚಾವಡಿಯೇ ಮುಡಾಯಿ ಜಂತೊಟ್ಟ ಬರ್ಪ ಒಂದು ಮತ್ತೆ ಸತ್ಯ. ನನ್ನ ತೆನ್ಕಾಯಿ ಬೈಲಬೋಡು ನನ್ನ ಬಡಕಾಯಿ ಸಾಂತೂರ ಚಾವಾಡಿ ಮಲ್ಪ ನಿರ್ಮಾಣ ನಾಲು ದಿಕ್ಕಿದ ನಾಲು ಬಾತು ಉಚ್ಚನ ನಿರ್ಮಾಣ ಮಲ್ಪ ಒಂದು ಬತ್ತೆ ಅತಿ ಅಂಚಾದ ಪುನಗ ಸಾಮಾನ್ಯದ ಭೂತತ್ತಿಯೇನ ಅದೇ ಸಾರಾಲಗಬಹುದು ಸಾರಾಲ ಜಿಮಾದಿ ಅನ ಕಾಂತನ ಅಧಿಕಾರಿ ನಂಬಿ ಬೊಕ್ಕ ಕಾಂತೇರಿ ಜಿಮಾದಿ ಬಂತ ಮಂಚಿನ ಲೆಕ್ಕನ ಮಾಡೋ ಒಂದು ಬತ್ತೆ. ಸತ್ಯ. ಅನ ದೇವ ಪುಂಜರಿಗೆ ಅಜ್ಪತ್ತಾಜಿ ದಣ್ಣನ ಗೆಲ್ಪಾದ ಕೊರಿಯೇ ಅವೇ ದೇವ ಪುಂಜರು ಧರ್ಮ ತಪ್ಪನಗ ಅರ ಜೋಗದ ರುಂಡ ಮಾಪಾದ ಕಂಚಿದ ರುಂಡ ಮಲ್ಪಾದ ಪನಂಬೂರು ದಾರ್ಲ ಬಟ್ಟಗ ಬತ್ತೆ. ಸತ್ಯ. ಅಲ್ಲ ಮರ್ಲಾಗ ಬರ್ಲೆ ಮರ್ಲಾಗ ಬರ್ಲೆ ಮರ್ಲ ಜಿಮಾದಿ ಇಂದಲ ಮಲ್ಪಾದ ಗೊತ್ತಿನ ಸತ್ಯ ಸತ್ಯ, ಸತ್ಯ. ಅದೇ ಹಲವಾರು ಕೋಡಿಡು ಕೆಲವಾರು ಪುರಾಪುಲ ಅಣಲ ಉಂಚವದ್ನಾಜಿ ಅಣಲ ಮಾಚೇಸಿ ಅನ್ವರಿಯ ಮಲ್ಪ ಒಂದು ಬತ್ತೆ. ಅಚಾದ ಪುನಗ ಇನಿತ ಆತ ಹೊರ್ತುಗು ಎನ್ನ ಬರ್ಕೆದ ಸಂಸಾರಕ್ಕೆ ಯೋಗ ಬತ್ತಂಡು ಎಂಕೊಂಜಿ ಭಾಗ್ಯ ಬತ್ತಂಡಿ ನನ್ನ ಸುರು ಮೂಡ್ತಡು ವರ್ಣದೇವರ್ನ ಅಬ್ಬರ ಜೋರಾಂಡಲ ಇನಿತ ಆತ ಹೊರ್ತುಗು ದೇವರ್ನ ಇಚ್ಛೆ ಓಲಾವಡ ದೈವ ಚಿತ್ತ ಓಲಾವಡ ಮತ್ತು ಲೆಕ್ಕಾಚಾರ ಪ್ರಕಾರ ಜ್ಞಾಪಕ ತಾನೆ. ಅದೇ ಅಚಾದ ಪುನಃ ಯೋಗತ್ತಿನ ಸಂಸಾರಕ್ಕೆ ಭಾಗ್ಯತ್ತಿನ ದೈವ ಒಗ್ಗೆತ್ತಿರಿಕುಲೊಟ್ರಿ ಯಾನ ರಡ್ಡು ತರದ ಮದಿಪಿಗೆ ಎಂದು ನೆಂಚಿನ ದೈವ ಯಾನ ಅದೇ. ಅಚಾದ ಪುನಃ ಎಂಚಾಯಿ ಪೊರ್ತುಗೆ ಯಾನ ಪತಿಮಾನೆ ಉಂದಾಡು ಬತ್ತಿ ನಿಂತಿನ ವೇಲ್ಯಾಮಂತುಗಳಿಗೆ ವಿಚಾನ ಅಮೃತನ ಪಾಪನ ಸುನ್ನನ ಒಂದು ನ್ಯಾಯಕ್ಕಾನ ನೀ ಪೊರ್ತುಗು. ಜುಮಾದಿ. ಸಾಂಕಿಂಡ ಸಮ್ಮಲ ಪೆದ್ದುಂಡ ಅಪ್ಪೇವದ್ನ ಸತ್ತಿ ಕೊಂಡಪುಂಡ ಪುಣ್ಣಮಚ್ಚರ ಆನಪುಂಡ ಆನಮಚ್ಚರ ಬತ್ತಿ ಸತ್ತಿ ಆಪುರ್ತುಗಾನ ದಾದನ ಒಂದೊಂಜಿ ಕುಲಕೋಟಿ ಕುಟುಂಬದ ಪುಣ್ಯದ ಫಲನ ಯೋಗದ ಫಲನ ಭಾಗ್ಯದ ಫಲನ ಪಂಡ ಅಸಾಧ್ಯ ದಾಯಪಂಡ ಸಂಸಾರ ಒಂಜಿ ಯೋಗ ಎತ್ತಂಡು ನಿಕ್ಲಂಚಿತ ದೈವ ನಮ್ಮುಡು ಲೈಕ್ ಪೂರ್ವ ಜನ್ಮದ ಪುಣ್ಯ ಬೋಡಿಗೆ ಆ ಪ್ರಕಾರವಾದ ಬತ್ತಿನ ಸತ್ಯನು ಸಂಸಾರ ಒಂಜಿ ಪುಣ್ಯ ನಂಬುದು ಬರ್ತೇನೆ ಇನಿಕಾಲದ ಸಂಸಾರ ಒಂಜಿ ಅಪೇಕ್ಷೆ ಪಡೆಯರು ಒಂಜಿಕೊಂಡ ಬೇರೆ ನೀವು ಕೊರಡು பண்ணದು ಅಪೇಕ್ಷೆನ ಉಲ್ಲಂಘನೆ ಮಾಡ್ತಿದ್ದ ದಾದನ ಕಾವಡು ವ್ಯತ್ಯಾಸ ಆನಂದ ಆಂಡಲ ಉರುಳು ಕೆಲಸ ಪೊರ್ಲು ಮಲ್ಪಾಯ ಜುಮಾದಿ ನೆವನకు పోడాది విషನ ಅಮೃತನ ಎಡ್ಡನ ಪಡಿಕೆನ ಕೇಳಂಗಿಲ್ಲ ಎಂತಿಗೆ ಮತಿಪರ ಅಸಾಧ್ಯ ಮಾಯಕಾರ ದಾಯ ಪಣ್ಣಗ ಎಂಕುಲು ಮನುಷ್ಯ ಮಾತೇರು ಬಂಜಿಡೆ ಜನನ ಬಿರಿಟೆ ಮರಣ ಇಗ್ಲೆ ಉಂಚೆಂಡ ವರ್ಮತೆಗಿನ ಸಂಸಾರ ಇಂಕುಲು ನಿನ್ನ ಬಲದೈಟು ಅಮೃತ ಕಲಶಲ ಎಡಗೈಟು ವಿಷದ ಕಲಶಲ ಮತ್ತು ಭೂಮಂಡಲ ಶಕ್ತಿ ಆ ಪ್ರಕಾರವಾದ ವಿಷವನ್ನು ಅಮೃತ ಮಲ್ಪನಲ ಅಮೃತ ವಿಷಮ ತಾಕತ್ತಿನ ಶಕ್ತಿ ಆ ಪ್ರಕಾರ ಇಂಥ ವಿಷಾಂತ ಕೇಳನಾಂಡ ಸಂಸಾರದ ಮೋನೆ ತೂನಗ ಇದು ಈ ಪಾಪದ ಸಂಸಾರ, ಭಾಗ್ಯತ್ತಿನ ಸಂಸಾರ, ಧರ್ಮದ ಸಂಸಾರ ಪವಿತ್ರವಾಯಿತು. ನಾವು ನಿಂಜಿ ಮಣ್ಣಿಡು ಇಂಚು ಧರ್ಮದ ಸಂಸಾರ ಉಪ್ಪು ಮಣ್ಣಗ ಒಂಜಿ ನಿಜವಾದ ಒಂಜಿ ಆಶ್ಚರ್ಯ ಸರಿ ಅಂಚಾದ ಕೂಡ ಆಕುಲ ದುಂಡು ಮನ್ಪಿನ ಅಹಂಕಾರ ಕೊಡ್ತಾನೆ ಸೇವೆ ಎಂಕಲ್ನ ಅಪ್ಪೆ ಪೆತ್ತಿನ ಅಪ್ಪೆ ಬೇತನ್ನಲ್ಲ ಮಾಯಡು ಕಾತನ ಬತ್ತಿನ ಅಪ್ಪೆ ಜುಮಾದಿ ಜುಮಾದಿ ಒಂಜಿ ಕೊಂಡೆ ಪೇರು ಕೊರಡು ಜುಮಾದಿ ಒಂಜಿ ಅಮೃತ ವಾಕ್ಯನ ಕೇನೋಡು ಜುಮಾದಿ ನೀವು ಕೊರಡು ತೋಡು ಇಡೀ ಒಂಜಿ ಸಂಸಾರ ಪತ್ತು ಬಿರಳು ಶರಣ ಮತ್ತೊಂದು ಭಕ್ತಿ ಕೊಡ್ತೀರಿ ಸೇವೆ. ಆ ಸೇವೆಡು ಕಾಲು ಪೊದ್ದಂದು ವಿಷ ಪೊದ್ದಂದು ಬಂದು ನಂಬಿಕೆ ಎಂಕಲ್ನ ಆಂಡಲ ಕಾಲಘಟ್ಟದ ಪರಿಣಾಮ ದಾದಾಂಗ ವ್ಯತ್ಯಾಸ ಅದು ಕಾಲಮಟ್ಟಿಗೆ ವಿಷ ಪಟ್ಟಿದ್ದ ಮೇಘಲೋಕ ಗಡವಾಯ್ ಪಾಟ್ವಾಲ ಅಮೃತರು ಈ ಸಳಕು ಈ ಸಂಸಾರ ಒದಗಾದ ಕೊಡ್ದು ಭಕ್ತಿని ಕೊಡ್ತಿರೋ ಸೇವೆನು. ಅತಿ ಸಂತೋಷ ಪರಿಪೂರ್ಣ 14 ಮಾಯಬಂಡರು ಅರ್ಪಿತವಾದಂದು ಸಂಸಾರ ಕೊರಲು ಅನುಗ್ರಹ ಮಲ್ಪುಲ ಒಂದು ಭಕ್ತಿ ಪ್ರಾರ್ಥನೆ. ಸತ್ಯಸ್ತರ ರಾಪುನ ಬಕ್ಕಿಗೆ ರೆಕ್ಕೆದ ಬಲಗೆ ತಡ್ಪಿಗೆ ಅಂಬಿದ ಬಲಗೆ ಗುತ್ತದ ಚಾವಾಡಿಗೆ ಬೋದಿಗೆದ ಕಂಬದ ಬಲಗೆ ಅದೇ ಎಂಕೀರ್ನ ಮದಿಪುದ ಬಲತೆ ಸತ್ಯಸ್ತರ ಜಾದಪ್ಪನಾಗ ಶಿವಾದೇ ಆಲಿತ್ತನ ಭೂಮಿಗೆ ತಾರಾಲ ಅಮೃತನೆಯನ್ನು ಬರ್ಕೆದ ಸಂಸಾರ ತನ್ನ ಮಧ್ಯಗ ಪಟ್ಟಾಲ ಪತ್ನೆಯನ್ನು ಬಕ್ಕಿದ ಅರಿಕೆ ಮಲ್ಲೈ ಆಲುದ್ದ ಜಡೆ ಎಂಕಿಗೇನುದ್ದ ಮೀರ ಭೂಮಿತ್ತ ನಾಲಾಯಿನ ಚಾತಂದು ವೈದ್ಯಂತೆ ಮಾಮಲ್ಲ ಶಕ್ತಿಯ ನತೆ ಜಾದಪ್ಪನಾಗ ನನ್ನ ಬಲಕೋರಿ ಬಂಟೆ ಬೋಡು ಬಂದುಂಡೆ ಆಯಲ್ಲ ಎನ್ನ ಬಲಟ್ಟುಂತ ಒಂದು ಬತ್ತಿನಂಚ ಸತ್ಯ ಮಾತನ ಕಲೆಯನ್ನ ಮಲ್ಲ ಅದೇ ಜಾದಪ್ಪನಾಗ ಇನಿದಾತ ಪೊರ್ತುಗು ಮಣ್ಣಿಗೆ ಚಾವಡ ಎನ್ನ ಉಲ್ಲಾದಿನ ಚಿತ್ತಗೆ ಚಾವಡ ಪ್ರಕಾರ ಕೊರ್ತದ ಬೆಲೆ ಕೊರ್ಲು ನಡಪಾವ ಕೊರ್ಲು ನಡಪಾವ అందుకాರ ಊರು ಒಂಜಿ ಕಟ್ಟು ಒಂಜಿ ಅದೇ ಜಾದಪ್ಪನಾಗ ಈ ಮಣ್ಣು ಮೂಡಿಸಿದ ಬಲಿ ಅದೇ ಜಾದಪ್ಪನಾಗ ಮೂಡಿಸಿದ ಬಲಿ ಇಲಾಮರವೇನೆ ಪ್ರಕಾರ ಪೂರ ವಿಚಾರದ ಗೋಚರ ಅಂಚಾದಪ್ಪನಾಗ ನಿನ್ನ ಕಟ್ಲೇನ ಕೇರಳ ಮಾತೊಂದು ನರಾಪುನಂಚಿನ ಆ ಒಂಜಿ ಸೇವೆ ಸಂತೋಷ ಸ್ವೀಕಾರ ಜಂದೆ ಪ್ರಾರ್ಥನೆ. ಕೊಬ್ಬರಿನ ಕುಲಿಯರ್ಲೆತ್ತನಂಡ ಅಂಜೋಡು ಕುಟುಂಬದ ಕೊಡ್ಚಿ ಕೊದ್ದಿರ್ನಕುಲು ಬಲೆ ಕೊದ್ದಿರ್ನಕುಲು ಬಿನ್ನೆರ್ನಕುಲು ಎಲ್ಲ ಬಲೆ ಸತ್ಯ ಸತ್ಯ ಮಾದಿರ ಒಂದು ಕೂಡ ಅದನ್ನ ದಯಪಣ್ಣಗ ಪೂರ್ಣ ಸಹಜವು ಆಯುಷ್ಯ ಪೂರ್ಣ 30 ವಯಸ್ಸು ನಾನಲ್ಲ ಒಂಜಿ ಕೂಡ ಈ ಮಾಯಿದ ಪ್ರಿಯ ದಾನೆ ಉಡಲು ಜವನಾದಿ ಗುಂತಾರೆ ಪ್ರಕಾರ ದೇವಿ ಆಯುಷ್ಯ ಅಂಗಾಂಗವಾಗಿ ದೋಷ ಪಾದಿ ಮಾಡಿ ಪರಿಹಾರ ಮತ್ತು ಆರೋಗ್ಯ ಭಾಗ್ಯ ದೇವರ ಮಾಮೂಲ ಭಾಗ್ಯವನ್ನು ಆರೋಗ್ಯ ಭಾಗ್ಯ ಆರೋಗ್ಯ ಭಾಗ್ಯ ಕೊಟ್ಟು ಅನುಗ್ರಹ ಕೊಡಲ ಅಂತ ಪ್ರಾರ್ಥನೆ ಮಾಡ್ತಾರೆ. ಆರೋಗ್ಯ ಭಾಗ್ಯ ಕೊಟ್ಟು ಕಾಪಾಡಿ. ಪಾತಿರುಚಿ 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 ದಯದೀದು ಪಾತಿರುಚಿ ದೈವದ ನುಡಿಗೆ ರುಚಿ. ಮಾಯಕಾರ ಇಜ್ಜಿ ದಯಪಣ್ಣಗ ಮಾಯಕಾರ ದಯಪಣ್ಣಗ ಹಲವಾರು ನೀರು ಬರೆಯವುಲ್ಲ ನನಗೆ ಕೂಡ ಬರವುಲ್ಲ ರಾಜನ ಸಮಯ ನಮ್ಮ ಕಾಪು ನಮ್ಮ ಸಮಯ ಕಾಪು ಆ ಪ್ರಕಾರವಾದ ಕೂಡ ಆ ಪ್ರಕಾರ ನ್ಯಾಯ ವಿಚಾರ ಯಾವ ಎನ್ನ ಬಡಲೆ ಕೈ ಬಾಡ ಕೈ ಬಾಡ್ರಿ ರಾಜೇಂದ್ರ ಕೈ ಬಾಡ ಕೈ ಬಾಡ. ದೈವದ ಅಲ್ಲ ದೈವದ ಅಲೆವಾಕ್ಯ ಎನ್ನ ಬಂದಾಗ ಉಮ್ಮಾದಿ ಬಂದಾಗ ಧರ್ಮ ದೈವ అని ಲೆಕ್ಕ ಧರ್ಮ ನಂಕಿಂಚಿ ಬಂದಾಗ ಸಾಂಕಂಡ ಸಮ್ಮಲೆ ಬಿದ್ದಿಲ್ಲ ಅಕ್ಕ ದೇವನಾಗ ಸುಂದರ ಬಿದ್ದ ಆನಂದ ನಂಗೆ ಅಕ್ಕನ ಅವರು ಸಮ್ಮಲೆ ಒಂದು ಸತ್ಯ ಎನ್ನ ಪಡಲಿ ಎನ ಮಣ್ಣ ಮನೆ ಮಂಚ ಕೈ ಬಾಟು ಎನ ಆರಾಧನೆ ಮಂತ್ರ ಉಪ್ಪುಂಜಿಕ್ಕ ಆರಾಧನೆ ಮಂತ್ರ ಬಲ್ಲಿ ಅವರು ಈ ಆರಾಧನೆ ಮಂತ್ರ ಇತ್ತು ವ್ಯವಸ್ಥೆ ಮಾತ್ರ ಹಾಕೊಂಡು ನಮ್ಗೆ ಜನಗಟ್ಟು ಮಾತ್ರ ಇಜ್ಜಂದಿ ಇದು ಮಾತ್ರ ಇದು ಮಾಡ್ಬಿಟ್ಟು ತಪ್ಪುಂದಾಗ್ತದೆ. ಆ ನನಗೆ ಎಡ್ಡೆ ವ್ಯವಸ್ಥೆ ಮಾತ್ರ ಮನುಕುಲ ಏನೊಂಜಿ ಬ್ರಹ್ಮಕುಲ ಉಂಟು ಒಂದು ಕೋಟೆ ಮುಟ್ಟ ಜಾಲಮಂಡಿಗೆ ಅಂದ್ರೆ ಇಂಥ ಕೊಟ್ಟು ಒಂದು ರಾಜ್ಯದ ಕಲ ಅಜ್ಜದ ಈ ರಾಜ್ಯದ ಕಲ ದೀಪಂಚಿ ನುಡಿತು ಮಾತೆಲ್ಲ ಕೈ ಮುಗಿಯುವ ಏಲ ಮಾತಿರಿ ಹಿಂಗ ಮಾತಿರಿ ಎಲ್ಲ ಕುಂತು ನಮ್ಮ ಪಾತ್ರಿಕ ಧರ್ಮದೇವಿಯ ಮನೆ ಮಂಚ ಕೈಗೊಂಡು ಮನೆ ಮನೆ ಮಂಚ ಆರಾಧನೆ ಮಾಡ್ತಾರೆ ಬಲ್ಲಿ ಐದು ದಾರ ಬಂದಾಗ ಅವರು ದೈವದ ಕಲೆ ಕನ್ನಡ ಬೇರೆ ವಾವಾ ಪೀಠ ಫುಲ್ಲಾವು ಇಂಥವು ನಮ್ಮ ಅಡಿಗೆ ನಮ್ಮ ಫುಲ್ಲಾದ ಅವು ಪೀಠ ಅವು ನಮ್ಮ ಕೋಡೆ ಬಿಟ್ಟು ಕುಡ್ಸು ಈ ಕುಡ್ಸಲ್ಲ ಈ ಸಿಂಹಾಸನ ಕಟ್ಟೆ ಅಲ್ಪ ನಮ್ಮ ಯಾರು ಗುಲ್ಲೇರ ಹಾಕಿ ಅಲ್ಪ ಕ್ರಮ ಉಂಟು ಐಕೆ ದಾದಾಂಡಲ ಒಂದು ವ್ಯವಸ್ಥೆ ಮಾತ್ರ ಬಂತು ಐಕೆ ಜನಮಾನಿ ಮಂತಾರನ್ನ ಎಡ್ಡೆ ಅಂತ ಒಂದು ಅಭಿಪ್ರಾಯ. ಸುಲಭ ಇದೀನಿ ಬಾಕಿದೇನು ಮೊಕ್ಕ ನಂಬಿನು. ಅಲ್ಲಿ ಮತ್ತೆ ನಿಮ್ಮಟ್ಟ ಯಾನ್ ಸಂದು ಬರ್ತದೆ ನನ್ನ ಮಿತ್ತಿಗೆ ಮತ್ತೆ ಸಂದು. ಅಪ್ಪೆ ಒಂಜಿ ಅರಿಕೆ ದಿನೋಲ ನೀರು ತೀಯೋಡು ತೇರು. ಸರಿ ಅప్పుడు ಈ ಒಂದು ತಿರಕ್ಕೆ ಮತ್ತೊಂದಿಲ್ಲ ಜನ ಸಂಕ್ರಾಂತಿ ಏರಣ್ಣ ಒಂಜಿ ತೂಕ ಏರಣ್ಣ ಒಂಜಿನ ದೈವ ಒಂಜಿ ಇದು ಒಂದು ಗೇನ ಪುಟ್ಟ ಅದು ಹಾಂ ಬಲೆ ದಯಪಣ್ಣ ಹಿರಿಯರು ಪಾತ್ರ ಉಂಟು. ಅಂದು. ಅಂದು. ಅಂದು, ಅಂದು. ಅಂದು ಇತ್ತಿಗೆ ಉಂಟು. ಇತ್ತಿಗೆ ನಮ್ಮ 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 ಅಪ್ಪೆ ನಮ್ಮ ಸಿಗುತ್ತೋ ವಿದ್ಯಾಭ್ಯಾಸ ಬೊಕ್ಕ ಇತ್ತ ಸತ್ಯಗು ಸತ್ಯಗು ಆನೆ ವ್ಯವಸ್ಥೆ ಮಾತ್ರ ಆನೆ ಇಟ್ಟ ಎಂತ ಜಾತಿ ಇನ್ನು ಮೇಲೆ ಬಂದು ಪೋಡು ಅದು ಸಂಕ್ರಾಂತಿ ಏನೇನಾಡಲು ಈ ದೈವ ಏನ ಪುಟ್ಟಾದು ಮತ್ತೆ ಅಂತಾರೆ ಮಕ್ಕಳು ಆಮೇಲೆ ನಂಬುದಿನೇ ತಪ್ಪು ಅಂದ್ರೆ ದಾಯಿಗೆ ಅಂತ ಕೇನನಾಗ ತಂದಿದ್ದಾರೆ ಎಂಕುಲು ಈತ ಮಲ್ಲ ಮಂಚ ಅವಳು ಕುಲ್ದಿನ ಮಗೈನೆ ಅದೇ. ಅವು ಬಿಡ್ಲಿ, ಅವು ವಿಚಾರ ಬಿಡ್ಲಿ. ನಮ್ಮದು ಆತನ ಪೂರ ಆತನ ನಾನಾಮಿ ಇದ್ದದ್ದು ಎನ್ನ ಪಡಲೆ ಕೈ ಮಾಡಿ ನಮ್ಮ ಐದು ಕೈ ಮಾಡಿ ಬಲ್ಲಿ ಅಂತ ವಿಚಾರ ನಮ್ಮದು ನಮ್ಮದು ಆತನ ನಾವೇ ಬಾಲ ಮಾಡ್ಕೊಳ್ಳ. ಅವು ಈ ಹೊತ್ತಿದೆ ಅವು ನಿಮಗೆ ಇಬ್ಬರು ತೀರ್ಮಾನ ಮಾಡ್ತದೆ. ನೀವು ಮತ್ತೆ ನಾಲ್ಕು ವರ್ಷ ಮಾಡ್ತಿದ್ದಾರೆ. ಅಪ್ಪಾನೆ ಏನು ಮಾಡ್ಕೊಂಡು ಪೂರ ನೀರು ಒರಿಯ ಏರ್ಲ ಬರ್ಪುನೆ ಇತ್ತ ಏರ್ಲ ಬರ್ಪುನೆ ಬೇತ ಬಾಲ ಒಳ್ಳೆ ಒಳ್ಳೆ ಬೇತ ಬಾಲ ಒಳ್ಳೆದ. ಐಕೆ ತೀರ್ಮಾನ ಆರು ಕೊಡ್ತು ಕೊಡ್ತು ಬಂದ ಕಾಲನೆ ಕೊಡ್ತು ಆ ಕೊಡ್ತು ಕೇಳಿ ಎಣ್ಣೆ ಕೀರೆ ಮಾಡಲೆ ಕೈ ಮಾಡು ನಾನು ಐದು ಕೈ ಮಾಡು. ಸರಿ, ಯಾರು ಕರ್ಕೊಂಡು ಸರಿ. ವಿವರ ಎಣ್ಣೆ ಮಾತ್ರ ಯಾವ ಒಳ್ಳೆದು. ಸುಮಾರಿಗೆ ಏನಾರು ಇತ್ತಿನ ఆయన ಹಕ್ಕದ. ಮಧ್ಯಸ್ಥರೇ ತಂತ್ರಿದ್ದಾರೆ ತಾಯಿಗೆಂದಕ್ಕೆ ಏನು ನನ್ನ ಒಂಜಿ ವಿಚಾರ ಬಣ್ಣ ಮಲ್ಚಿನಾಯನೆ ಮಲ್ಪು ತಿನ್ನಾಯನೆ ತಿಂತು ಎಲ್ಲ ರಾತ ಕೊಡ್ತು ಕುಚ್ಚನ ಕುಟುಂಬ ಅಲ್ಲ. ಅವು. ಅದೇ. ಒರಿಯೇ ಮಲ್ತದ ಏನಾಪು ಅರೆಗಳ ಒಂಜಿ ಬಂದ ಪೂರ ತೆಕ್ಕೋಡು ಪತ್ತೋಡು ಪೂರ ಮಲ್ಪೋಡು ಎಲ್ಲ ಆರು ಕಣ್ಣ ನೀರು ಬಣ್ಣ ಹಾಕಲು ಕುಟುಂಬ ಪೂರ ದೋಷ ಅದೇ. ಸತ್ಯ ಸತ್ಯ. ಆಚಾರ ಬಲ್ಲಿ ಒಂದೇನು ಮಾತು ಸರಿ ಮಾಡ್ಕೊಡು ಒಂದು ಈತ ಮಲ್ಲ ಬರ್ಕೆದ ಮಣ್ಣು ತಾವು ಸಾಮಾನ್ಯದ ಮನ್ನತ್ತೀಯ. ಅಂದಾಯ. ಅದೇ ಮೂಲಿ ಇಂದ ಪರತ್ತದಲ್ಲ ವಿಚಾರ ಕೊಡ ಕೊಟ್ಟದು. ಅಂದಾಯ. ಅದೇ ಈತ ಮಲ್ಲ ಒಂಜಿ ರಾಜೇಂದ್ರ ಇವರು ಉಪ್ಪೋಡು ಮಣ್ಣ ఒకಲ ಯೋಗ ಕೊಡು ಧರ್ಮತ್ತಿನ ಆಯಲದ ಸಾಮಾನ್ಯರೇ. ಅದೇ ಇದು ಯಾಂಗ್ಲ ಅಂದಾಯ. ವಿಚಾರ ಪುನಗ ಇಂದಿನ ಮಾತು ಸರಿ ಮಲ್ಪು ಮೂಲಿ ಮನ್ಪುನೇ ನುಡಿಯೋಡು ಅದೇ. ಅಂದಾಯ. ಇದನ್ನ ಯಾಂಗ್ಲ ಒಂಜಿ ಬೇರೆ ಬರೆಗೆ ಪೋಯೆಗೆ ನಾನು ವಿಚಾರ ಬಂದೆ ಯುಗ ಯುಗ ರೂಪಡು ಬರಲ್ಲ ಕಠಿಣ ಮಾಡು ಬರಲ್ಲ ಪರಿಪೂರ್ಣ ಮೇಲೆ ಆ ಒಟ್ಟು ಮಾತು ಸರಿ ಮಾಡಿ. ಅದೇ. ತಂತ್ರಿದ್ದಾರೆ. ಅಲ್ಲೇ. ಅಧ್ಯಕ್ಷರೇ, ಒಂಜಿ ಪೊರ್ತು ಈ ಬಾಲದ ಜೀವನೇ ಹೋಗುನ. ಸತ್ಯವಾಯಿನ. ನಿಜವಾಯಿನ. ತಾನೆ. ಅಂದಾಯ. ಅತ್ತೆ. ಸತ್ಯ. ಯುವ ಒತ್ತಿನೆಟ್ಟಿ ಯಾನ ಜುಮಾರಿ ಅಂತೀನಿ. ಸತ್ಯವಾಯಿನ. ಅದೇ ಒಂಜಿ ಪೊರ್ತು ದೇವ ಪೂಜೆ ಹೊರತಾದ ಬರ್ತೇನೆ ಅಂಚಿನ ದೈವ ಯಾರು ಕೊಂಡ ಭಕ್ತದ ಭಕ್ತನ ಹೊರಿಪಾದ ಈಲ ಇಜ್ಜನ ಇಜ್ಜಾದ ಪೋಯನ ಜುಮಾರಿ ಬಂಪನ ಅಖಿಲ ಸಾರ್ಲದಿ. ಅದೇ ಅಜಾದ ಒಂದು ಮಣ್ಣದಾಲ ಕೊಟ್ಟತ್ತು ಎನ್ನ ಕಲೆ ಏನ ಬಿಲೆ ಏನ ಬಂಪನ ಲೆಕ್ಕಾಚಾರ ಮೂಲು ಸ್ವಾಮಿ ಮಂಪನ ಬೆಚ್ಚದ ಪುಣ್ಯಕ್ಕೆ ಮಾತ್ರ ಗೊತ್ತು. ಅದೇ ಜಾದಪ್ಪನ ಒಂದು ಸಾಮಾನ್ಯದ ಮನ್ನತಿ ಜಾದಪ್ಪನ ಎಲ್ಲ ಭಕ್ತಿ ಮಲ್ಲ ಉಳ್ಳಾದಿನ ಅಪ್ಪನವಲ್ಲ ಉಳ್ಳಾಯನ ಧರ್ಮವಲ್ಲ ಜಾದಪ್ಪನ ಎನಿತಾದ ಪುಟ್ಟು ಇರೆಗೊಂಜಿ ಯೋಗ ಏಕಲೆಗೊಂಜಿ ಭಾಗ್ಯ ಆತಿಥ್ಯನ ಕಾಸಿಗೆ ಪೋರೆ ಭಾಗ್ಯ ಅದೇ ಜಾದಪ್ಪನ ಇಂತಾದ ಪುಟ್ಟು ಪಾಪದ ಒಂದು ಸಂಸಾರ ಅನಲ ಭಕ್ತಿ ಮಲ್ಲ. ಅದೇ. ಅಂದಾಯ. ಆತ ಆರು ಊರು ಸ್ವಲ್ಪ ಬರ್ಬೇರ ನೆನೆ ದಿನ ಕಾರ್ಯನ ನಿಜ ಮನ್ಪಾನ್ ಜತ್ತಿನ ಕಾರ್ಯ ಜಯ ಮನ್ಪಾನ್ ಪ್ರಾಂಕಂಡ ತಮ್ಮಲ್ಲ ಪೆದ್ದಂಡ ಅಪ್ಪಲ ಕಂಡು ಕೃತಿಯಾನ ಮುಂಕುದ ಮುತ್ತೇದಿ ಕರೆ ಕಟ್ಟಿ ಮುಂಡಾತ ಗಣತಿಗೆ ಕೋಡೆಗೆಂಚ ಒರ್ತೊಂದು ಬೈದನ ಜೋಕುಡು ಬಾಲೆಲ್ಲ ಎಡ್ಡೆ ಮನ್ಪಾದ ಈ ಮನ್ನದ ಕೊರ್ಮಂಚಿನ ಎಲ್ಲ ಒಂಜಿಗಿಂಡದ ಬೇರೆ ಋಣಾನ ಮಕ್ಕಳಿಗೆ ಮಾತು ಪಟ್ಟಾದ ಬರ್ಪೇಯ. ಕೀರ್ತಿ. ಅದೇ ಅದೇ ತರ ಅಂಚತ್ತೆ ಚಿಂತೆ ಬರುತ್ತೆ ಮುಜಿಲ್ಲ ಗಂಧದ. ತಂದ್ರಿದ್ದಾರೆ ಜಾಗಕ್ಕೂ ನಮ್ಮ ಮುಂಜಿನ ಗಂಧ ಕೊಟ್ಟರೆ ನಿಮ್ಮ ಕೊರಿಯರ ಗಂಧ ಮಾತ್ರ ಅದೇ ಗಂಧದ ಪರಿಮಳ ಏನು ನಮ್ಮ ಲೆಕ್ಕಾಚಾರ ಏನೋ. ಸತ್ಯವಾಯಿನ. ಅದೇ ಒಂಜಿನ ಗಂಧನ ಒಂದು ಕೊಂದುಕೊಂಡು ಇಲ್ಲ ಕಥೆ ಅಲ್ಲದೆ ಒಂಜಿನ ಗಂಧ ಏನು ರೈಟ್ ಒಂಜಿನ ಗಂಧ ಒಂದು ರೂಪ. ಚಿಂತೆ ಕೊಡ್ಸಿ ಹೆಚ್ಚಿನ ಮತ್ತೆ ಏನು ಸರಿಮಪ್ಪ ಬರ್ಪೆ ಇದು ಕೊಮ್ಮಚ್ಚಿನ ಒಂಜಿಗಿಂಡದ ಬೇರೆದರನ್ನು ಇರಗೆ ಸರ್ಕೆ ಮಲ್ಪ ಒಂದು ಉದ್ಯೋಗದ ಬಳಿಟ್ ಜಪ್ಪೆಲಾದಿತ್ತು ನನ್ನ ಮಿತ್ತು ಕೊರಿಬೊಕ್ಕ ಏನು ಇಂಜಲ್ ಸಾಧು ಇಂಪಾಗಿ ಮಲ್ಪ ಕಾಪಾಡು ಕಾಪಾಡು ಎಡ್ಡ ಮಲ್ಪ. ಒಳ್ಳೆ ರೀತಿಯಾ? ಭಲೆ ಭಲೆ ಸಂಸಾರದಲ್ಲಿ ಅಕ್ಕ, ಭಲೆ ಭಲೆ. ಬಂದಿದ್ದಾರೆ. ಅಬ್ಬೆ. ಕುಟುಂಬ ಎನ್ನ ಮೂಲ ಉಂಟು ಜಾಲಿ ಯಾವ. ಸಮ. ಸತ್ಯ ಸತ್ಯ. ಇಂತ ಅವಿಷಯ ಬೇರೆ ಒಳ್ಳೆ ನೀವು ಅಪ್ಪನೆ ಪಂಡು. ಸತ್ಯ. ಅದೇ ಅಂತಿದ್ದಾರೆ ಭಾಗ್ಯಲ ಬೋಡಿ ಮಾತ್ರ ಬರೋದಲ್ಲ. ಅದೇ ಅಚ್ಚ ಅದು ಪುನಃ ನಿಗುಮ ಮಾತ್ರ ಬರೋದಲ್ಲ ಭಾಗ್ಯ. ಸತ್ಯ, ಎಂಕಲ ಪುಣ್ಯ ಯೋಗ. ಅಚ್ಚ. ಸತ್ಯವಾ. ವಿವಿಧ ಹೊರತು ಭಾಗ್ಯ ಎತ್ತಿನ ಕಡೆ ಮಾತ್ರ ಒಂದು ಯೋಗ ಎತ್ತಿನ ದೈವಯ. ಅಚ್ಚ ಅದು ಪುನಃ ಆವಡ ಮಲ್ಲತ್ತು ಭಾಗ್ಯದ ಕುಲಕೋಟಿ ಕುಟುಂಬನ ಯಾನು ಚರಣ ಪೆದಮುನಿ ಬಸ್ಗಿ ಅದೇ. ಅಂದಾಯ. ಅಪ್ಪೆ. ಅಂದಾಯ. ಅಪ್ಪೆ ಬರಬೇಕು ಬರಬೇಕು. ಕಿಂಕಿಂಡಲ ಪೂಜೆ ಇಯ್ಯೆ. ಅದೇ ಜಾಗೃತನ ಮಗಲೆ ಮಾತ ಮೋದ ಜಕ್ಕೆಲ್ಲದೀದಿ ಯಾನ್ ಬಲತ್ತ ತಿರುಗಿ ಕೊರ್ದು ತಾಂಕಡ ತಮ್ಮಲೆ ಮೆದ್ದಂಡ ಅಪ್ಪೆಲ ಕಂದ್ರೆ ಶಕ್ತಿ ಓಡಗಿನಿ ಮಟ್ಟ ಕೈ ಮುಟ್ಟುಲಿಯೇ. ಸತ್ಯವಾಯ್. ಬಲ್ಕೆದ ಮಣ್ಣುದಾಲ ಕೊಟ್ಟಾರ ಬಿಡಂದ ಈ ಮನ್ನಡಿ ಯಾನು ಕೊರ್ನಂಚಿನ ರಾಶಿದ ಕಂದನು ರಾಶಿ ಗೊಂಜಿ ಬಲಿಬಾರ್ದು ದಾಲ ಒಂಜಿ ಗಾಸಿಯ వందిಲಕ ಈ ಮನ್ನಡು ಕೊರ್ನಂಚಿನ ಕಂದ ಪಲಿಪಾಯಗ. ಕೀರ್ತಿ ಬರ್ತದೆ. ಮಲ್ಪೆ ಸಪ್ತಾರನ ಎಡ್ಡೆ ಮಲ್ಪೆ ಏಳು ಕಡಲ್ದ ಅಪೆದಿಕ್ಕಲು ಇತ್ತನಾಲ ಈ ಮಣ್ಣುಡು ಮಂಚಿನಂಚಿನ ಚಾಕರಿನು ಇಕ್ಕಲು ಮನ್ಪಾಯನಂಚಿನ ಇಂಕ್ ದೇವೆಲ್ಲ ಪುರುಡು ದಿಕಾರ ಮನ್ಪಾದು ಅಮೃತನ ಬಡಿನ ಮಗಲ ಬಾರದು ಲಪ್ಪಾಯಿಗೆ ಮನ್ಪಾದು ಲಪ್ಪಾಯ. ಕಟ್ಲೆ ಪಟ್ಟ ಕಟ್ಲೆ ಪಟ್ಟ. ಭಕ್ತಿಯ ಪ್ರಧಾನವನ್ನು ಕೊಟ್ಟಿನ ಸೇವೆಯನ್ನು 13 14 ಮಾಯಬಂಡರ ಅರ್ಚನೆ ಮತ್ತೊಂದು ಸತ್ರುಣಿಗೆ ಸೈಕೋಜಾರಿಗೆ ಮನಸ್ಸು ಕೋಡಿಗೆ ದುರ್ಗುರ ಮತ್ತು ಕೊಡಲಾವನ್ನು ಪ್ರಾರ್ಥನೆ ಮಾಯಕ ಅಡ್ಡಬಿಡಿ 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 ಹಾಂ ಧರ್ಮ ಒಂದು ಸಂಸಾರ. ಧರ್ಮದ ಮದಿಪೆ ಧರ್ಮದ ಮದಿಪೆ ಧರ್ಮದ ಮದಿಪೆ ನಿನ್ನ ಕಷ್ಟವಲ್ಲ ಮುಖ್ಯ ಅಂದ್ರೆ ಗಣಪತಿಗೆ ಲಕ್ಷ ಮುಖ್ಯ ಅಂದ್ರೆ ಮಾನವರಿಗೆ ಹೆಚ್ಚು ಮುಖ್ಯ ಅಂದ್ರೆ ಪಟ್ಟಾಂಗ ಮುಖ್ಯ ಅಂದ ಏನೇನು ಎಂಬುದಕ್ಕೆ ಮುಖ್ಯ ಅಂತ ಪಟ್ಟಾಂಗ ಪಟ್ಟಾಂಗಗಳಾಗಿತ್ತು ನೂರು ಪಾವುದಂತೆ ಪಟ್ಟಾಂಗಗಳಾಗಿತ್ತು ಮಾತಿನಾಂತೆ ನಿನ್ನ ಮದಿಪುರಿಗೆಲ್ಲ ಐಕತ್ತೆ ಅವರಿಗೆಲ್ಲ ಮದಿಪುರಿಗೆಲ್ಲ ಮಾಯಸ್ಥಾನ ಧರ್ಮ ಐಕತ್ತೆ ವಿದ್ಯಾರ್ಥಿ ಎಲ್ಲ ಸೂರ್ಯಚಂದ್ರ ಸಮಾಜದ ಮಟ್ಟದ ವರ್ಗದ ಸಂಸಾರವು ಮಾವಲ್ಲ ಅಧಿಕಾರವು ಪುರೈರಿಯರ ಆರಾಧನೆ ಕೊಟ್ಟು ಬರ್ತಾರೆ ಸತ್ತೊಳಗೆ ಆವರ್ತಕವಾಗಿ ಕರ್ತವ್ಯವಾಗಲು ಮನಸ್ಸು ಅಪಂಡ ಗಿರಿತಾದ ತಿರುಪುರಿಗೆ ಗುಂಪಾದ ಬರ್ತದೆ ಸ್ವಾಮಿ ಸ್ವಾಮಿ ಎಂದಿನ ಮನುಷ್ಯ ಮಾತ್ರ ವಿಷಾಮೃತ ಕೇಂದ್ರವನ್ನು ತಿಳಿದುಕೊಳ್ಳುವ ಅಸಾಧ್ಯ ಮಾತೆಯು ಎನ್ನವನೆಯ ವಿಚಾರ ಕಂಟೆಂದು ಜೀವನ ದೇವರಿಂದ ಅಂದ ಜ್ಞಾನ ಆಕಾಶ ಭೂಮಿ ಮಣ್ಣಾಗುತ್ತದೆ ನಿಕುಲಂಚತ್ತೆ ನಾಶದಾಂತೆ ಮಾಯಾ ಸರ್ವಗಳ ಸಂಸ್ಕಾರ ಶಕ್ತಿಗಳು ವಿಶೇಷ ತಕ್ಕಪಾರಲೆ ಅಮೂರ್ತರು ನೂರುಪಾರುಗಳ ರಾಜ್ಯಗಳ ನಂಬಿನಂಚತ್ತರ ಸಂಸಾರಗಳ ಕೈಮೊದಗಾಲೆ ಪರಪಡಿಸುತ್ತರ ಹರಿಕತ್ತೆ ಅಭಯಾರಿಕೆ ಆವಡಿಯನ್ನು ಮದಿಕುವುದೆಂದಾದರೆ ಮಾಯಸ್ತಾನ ವಿಶೇಷ ತಕ್ಕಪಾರಲೆ ಅಮೂರ್ತರು ಕೈಕೂಡಾಲೆ ನೂರುಪಾರ ಬ್ರಹ್ಮನ ಎಂದಾದ ಕಡೆಗೆ ಬಂದ ಮಧ್ಯಸ್ಥರೇ ಎರಡಿಗೆ ಮಧ್ಯಸ್ಥರಾದ ಮನುಷ್ಯನಕ್ಕೆ ಸಂಸಾರಾದ ಕೇಂದ್ರಕ್ಕೆ ದೈವಾಧೀನ ಅಂತ ನುಡಿನಕ್ಕೆ ಬಂದಂತೆ ಅಪವಾದ ಬರಬಲ್ಲೆ ಬರೀ ಓರೆಗೆ ಅಪವಾದ ಗುರುತಿನ ಮಾಯ ಯಾನಂತ ಅಪವಾದ ಗುರುತಿ ಸಂಸಾರಕ್ಕೆ ಅಪವಾದ ಗುರುತಿನ ಗುರುತಿನ ಇಲ್ಲ ಅದೇ ಅಪನ್ನ ಅಂತ್ಯತ್ತಿನ ತಲುಪು ಬಹುಮಾನಕ್ಕೆ ವಿಶ್ವಮನದ ಕೈಕೇಳಿದ್ದನ್ನ ಮನ್ನದ ಮರ್ಯಾದೆ ಯಾವಾಗ ತಾತಿನ ಕಾಪು ಯಾರೊಟ್ಟಿಗೆ ಕೊತ್ತೇರಿ ಸಂಸಾರ ಕೇಶವ ಪೂಜಾರಿ ಯಾರೊಟ್ಟಿಗೆ ಗೊತ್ತೇ ತುಳಸಿದಾಸ ತುಳಸಿದಾಸ್ ಓಕೆ. ಗಿರೀಶ್ ಗಿರೀಶ್ ಪೂಜಾರಿ. ಗಿರೀಶ್ ಪೂಜಾರಿ ಸಮುದಾಯಕತ್ತ ಕೇಶವ ಪೂಜಾರಿಗೆ ಮೊಕ್ಕುಲೆಗೆ ಎಳಿಯ ಈ ಅತಃ ನಾನಿಲ್ಲ ಸಂಸಾರ ಇವಾಗ ತುಂಬ ಅಪಗ ಎನ್ನ ಕಮ್ಮಾಜಿದ ಬಚ್ಚದ ಸಂಸಾರ ಅಂದಾಯ ಮತ್ತೆ ಸಮುದಾಯಕತ್ತ ಎನ್ನ ಕಮ್ಮಾಜಿದ ಬಚ್ಚದ ಸಂಸಾರ ಸಮಸ್ತ ಸರ್ವರ್లను ಒಯ್ಯಂದು ಒಯ್ಯತ್ತು ಸರ್ವರಿಲ್ಲಿವ ಏರುಂದೋ ಸಿಗಲ್ಲ ಬರ್ಕೆದ ಮಣ್ಣು ಏತು ಬಾಲುಂಡು ಏಳು ಅಕ್ಕಲ ಪುರ ಆ ಏನ ಉದಾಹರಣೆ ಯೋಗೀಶ ಯೋಗೀಶ್ ಪೂಜಾರಿ ಪ್ರತೀಕ ರಾಜೇಶ್ ಪೂಜಾರಿ ಪ್ರತೀಕ ಗೀತೇಶ್ ಪೂಜಾರಿ ತುಂಬಲೆ ಪೂಜೆ ಕಾಲು ಕತ್ತಿಂದ ಎದುರು ಜಿಡ್ಡೆ ಬಾರ್ದು ಮುಂದೆ ಬಂತಾನೆ ಮುಂಜಿ ಬಾರ್ಲ ಜಿಡ್ಡೆ ಬಾರ್ದು ಅರೆ ಕಡ್ಡಾಯದಲ್ಲಿ ಅದು ಬೀಡ ಬರ್ತದೆ. ಮಧ್ಯಸ್ಥರ ಿ. ಆ Thank ಿ. ಅದ್ಭುತವಾದ ಪ್ರಶ್ನೆ. ಮತ್ತೆ ಕಥೆ ಉಂಟು. ಪ್ರಾರ್ಥನೆ ಮಾಡ್ಕೊಳ್ಳಿ. ಗ್ರಾಮದೇವರಾಜಿದ್ನ ಲಕ್ಷ್ಮೀ ಜನಾರ್ದನ ದೇವರನ್ನ ಪಾದಾರವಿಂದವು ತೆರೆದಗ್ಗಾದು ಕುಲಕೋಟಿ ಕುಟುಂಬ ಆರಾಧನ ಸಮರ್ಪಿಸಿದ ಕಟೀಲ ದುರ್ಗಾಪರಮೇಶ್ವರಮ್ಮಲ್ಲ, ಬಪ್ಪನಾಡು ದುರ್ಗಾಪರಮೇಶ್ವರಮ್ಮಲ್ಲ ನೆರವಣಿಗೆ ಮಂತೊಂದು ಏಳುಗುಡಿ ಮಮ್ಮಾಯಿಗೆ ಕೈ ಮುಗಿಯೊಂದು ಗ್ರಾಮಡೆ ರಾಜನಿವಾದ ಮೇರವ ತಿಕ್ಕಿನ ಜಾರಂದಾಯಕ ಭಕ್ತಿ ಪೂರ್ವಕವಾದ ನಮಿತೊಂದು ಕರಗಾತ ಮತ್ತು ಚಿಂತಿನ ಬಬ್ಬುನು ಒಡಮಾಡಿಕೆ ಮಂತೊಂದು ಜಾಗದ ನಾಗದೇವರೆಲ್ಲ, ಕುಟುಂಬದ ನಾಗದೇವರೆಲ್ಲ ಬಾಯಿಗೊಂಡು ಹಿರಿಯಾಕನ ಧರ್ಮ, ಹಿರಿಯಾಕನ ಭಕ್ತಿನ ಒಂದು ನಾಲು ವೇದ ಆದಿ ಶಾಸ್ತ್ರ ಪದ್ಯಮ ಪೂರ್ವ ಪುರಾಣ ಓದಿಚಿತ್ರ ವಿಪ್ರೋತ್ತಮರಾಜಿತ್ತಿನ ಬ್ರಹ್ಮಕುಲಂ ಎತ್ತರವಾಂಚಿನ ಸಿಂಹಾಸನದ ಕಟ್ಟಿಡ ಕುಲ್ಲಾದು ನಟ್ಟಿಲ್ಲ ಬಕ್ಕೆ ಕುಲಕೋಟಿ ಕುಟುಂಬ ಅದ್ದಿರು ಬದ್ದಿರು ಭಕ್ತ ಬಾಂಧವರನ್ನು ಎಡತುಕೊಳ್ಳುವಂತಾದ ಭಕ್ತರಲ್ಲಿ ಶರಣಪ್ಪ ಒಂದು ಮಂತ್ರದೇವತೆ ಸನ್ನಿಧಾನ ಮತ್ತು ದಯಭಕ್ತಿ ಪ್ರಾರ್ಥನೆ. ಸ್ವಾಮಿ ಅಪ್ಪೆ ಮಂತ್ರದೇವತೆ, ಧರ್ಮನೇ ಅಧರ್ಮಾದು ಅಧರ್ಮನೇ ಕೈಯೊಡ್ಡುಂಚಿತನ ಕಾಲಡು ಪಾರ್ವತಿ ದೇವಿ ವಾಯುವಾರ ವರ್ಪಿಸಿದ ಕುರ್ತುಗಳಿಗೆ ಭೂಲೋಕಡು ಯಾನೊಂಜಿ ಶಕ್ತಿಯಾದ ಮೆರಡು ಒಂದಿನ ಚಿತ್ತರು ಮೂಜಕ್ಷರದ ಬೀಜ ಮಂತ್ರಾಕ್ಷರ ಮಂತ್ರ ಮಂತ್ರಾಕ್ಷರ ತಾರದ ಗರಿಡು ಬರೆದು ಭೂಲೋಕವು ದಪ್ಪಿಸಿದ ಸಮಯ ಸಂದರ್ಭ ತಾರದ ಗರಿ ಪರಪುಚ್ಚಿದ ನೀರಿಗೆ ಬೋರು ಮುರ ಹಿಡಿದು ಪಡ್ಡಾಯಿ ಹೋಗುತ್ತಿನ ನೀರಿಡು ಬೂರಿಂಚಿದ ತಾರದ ಗರಿ ಪಡ್ಡ ಹಿಡಿದು ಮುರಾಯಿ ಬೋದು ನೀರುಗುಲ್ದು ನೀರು ಜಪ ಪೇರುಗುಲ್ದು ಪೇರು ಜಪ ಮಪ್ಪಿನ ಕುಂಟಾಲ ತಂತ್ರಿನ ಜಕ್ಕಿರ್ಬೋದು ಬೂರಿಂಚಿದ ಸಮಯ ಸಂದರ್ಭ ತಾರದ ಗರಿ ಕೈಗೆ ಕುಂಟಾಲ ಮೂಜಕ್ಷರದ ಬೀಜ ಮಂತ್ರಾಕ್ಷತೆ ಇಲ್ಲಡೆ ಕೋದು ಕಲ್ಲ ಕಲಂಬಿಡದಿ ಪೇರು ನಟ್ಟ ಜಾಮಂದ ಬರ್ತರು ಅಂಬರವಾಣಿ ಆಪುಣು ಯಾನು ಮಂತ್ರಮೂರ್ತಿ ನನ್ನ ಆರಾಧ ಮಂತ್ರಮಲೇ ಕುಂಟಾಲಂತರೇ ಅಂಬರವಾಣಿ ಪ್ರಕಾರವಾದ ನನ್ನ ಕುಂಟಾಲಂತರು ಪ್ರಥಮಡೆ ಆರಾಧ ಮಂತ್ರ ಬರ್ಪಿಸಿದ ಸಮಯ ಸಂದರ್ಭ ಏತು ಕೊರಲುಡು ಏತು ಭಕ್ತಿ ನಿನ್ನ ಆರಾಧ ಮಂತ್ರ ಮರ್ಪಿರ ಅವೇ ಪ್ರಕಾರವಾದ ಕುಂಟಾಲಂತರು ನಾಲ್ವರು ನಾಲ್ಕು ದಿಕ್ಕು ನಾಲ್ಕು ದೇಶಗಳು ಕುದರ ಪಾಂಚಿನ ದಿವ್ಯ ಆದ ಗೊತ್ತು ಸೂಂತ್ರಾಡಿ ಬರ್ಕೇಳು ಕರಿಯ ಕಾಂತ ಬೈದೆ ಬೆನ್ನಿ ಬೆನ್ನು ಪುಚ್ಚಿನ ಸಮಯ ಸಂದರ್ಭಗಳು ಕಲ್ವ ಕಾಕಿಯನ್ನ ಉಪದ್ರ ತಡೇರ ತೀರಂದು ಮಂಚಿನ ಬುಲಸಲೆ ಕಣ್ಣಿ ಕಣ್ಣಿರೆಕ್ಕಿನ ಪಾಲಾಪುಂಡು ಪ್ರಾಣವಂತರ್ನ ಪ್ರಾಣಬೋಪುಡು, ಮಾನವಂತರ್ನ ಮಾನಬೋಪುಡು, ಮದಿಮಾಲು ಪುಂಡಲು ತರೆದೆತ್ತು ನಡಪಂದ ನಪ್ರಾವರ್ತಿನ ದಿಗ್ಗತಿ ಬರ್ತಿನ ಪುತ್ತುಡು ಕರಿಯ ಕಾಂತ ಬೈದಲ ಬೆದ್ದಿಂಜ ಬೈದಲ ಒಪ್ಪ ತಪ್ಪ ಒಂದು ನೆಕ್ಕದಾದ ಸಾದಿ ಬಂದು ಆಲೋಚನೆ ಮಾಡ್ಕೊಳಗ ಕುಂಟಾಲ ತಂದಿರೋ ಈ ಭೂತನ ಬತ್ತಿನ ಕಲ್ಲೂರಿನ ಬತ್ತಿನ ಭೂತ ಉಂಡು ಆ ಭೂತನು ಗುಣಗುರುಡು ಒಪ್ಪಿಸಿದ ಒಪ್ಪ ತಪ್ಪ ಒಂದು ಕುಂಟಾಲ ಬತ್ತಿನ ಸೇವಿಸಿದ ಪುತ್ತಪ್ಪೆ. ಓ ಕರಿಯ ಕಾಂತ ವೈದ ಓವಿನಾಡಲ ಕೇರಳ ಆ ಭೂತನು ಈ ಕೇರಳ ಸಾಕೆರ ಬಂಗಂಡು ಆಳೆರ ಬಂಗಂಡು ಬಣ್ಣಾಗ ಹಟಗಟ್ಟುವಿ ಚಂದ್ರತ್ವಿ ಕಾಂತವೈದಿ ಕಾಂತವೈದ ಆ ಭೂತನು ಕೊನೋಡು ನಾಂಡ ದೇಶ ಸುತ್ತೋಡು ಭಾಷೆ ಕಲ್ಪೋಡು ಮಲಯಾಳಿ ಮಂತ್ರನು ಸಿದ್ಧಿ ಮಲ್ಪೋಡು వంపిన వర్తమానము ఆయనకి మీకు పాడువేరు. కరియ కాంతవైది ఆశ పుట్టాదు భాష కురిపి దేశ చుప్పి భాష కలిపి ఆటి తింగల్ద అంగారదని 13 అంగారదాని ಸೆರೆಗುಡ್ಡು ಕೇಳಿಸಿದ್ರ పొత్తుడు అచ్చి బెల్ల కళ్ళ సున్న తుంబెదకు సింగార పాలెడు కుంటాల వందరుడు నేను వచ్చి కొరుకుచ్చిన పొర్తుగడి చెప్పే పెత్తద విరోడు కంజి బత్తి లెక్క సూజి దగ్గర నూలు బత్తి లెక్క కాంతి నా దీపతందు సూకులానికి బత్తి బత్తిచ్చిన పొత్తు ఆజు మూజి దినాననే కలువెను నెత్తిరెక్క కాసైపాయ మానవంతర్న మానవరిపాయ ప్రాణవంతర్న ప్రాణవరిపాయ మలిమార్గొండలో తగలెత్తుద రాజ వీధి నడపలెక్క మత్తుకొని ఆ సత్య ಈಗ ತಂದೆ ಬೇಟೆಯರ್ಲಕ್ಕತ್ತೆ తూతులు ఆడిగట్టుదా కట్టుబురోడు కట్టి ఇల్లు జత్తి బాకిలి జప్పోడు సులునాడు పరశురామ పరశురామ శిష్యుడు సంపుల జాగి వైపులే ఉర్ಕೊಂಡು తూడు వచ్చిన ఆలోచన ಮಲ್ಕೊಂಡ ತೂಂತುಲಾಡಿ ವರ್ಕೆಗೆ ಬೆರಿಬಾಡಿ ಅಪ್ಪೆ ಹಲವಾರು ಗಡಿ ಕೆಲವಾರು ಕುಂಚಲು ನಿರ್ಮಾಣ ಮಲ್ಪವನ್ನು ಬತ್ತಿಚ್ಚಿ ಸಮಯ ಸಂದರ್ಭ ಇದು ಈ ನಿಕ್ಕಿನ ಸಂಸಾರ ತೋಜಿಗೆ ಬರ್ತದೆ ವಾರು ಕೊಡು ವಾಗಳಿಗಡಿ ಎಂಚ ಬತ್ತ ಬಂದಿನ ಗೋಚಾರ ಸಂಸಾರ ಬಿಚ್ಚಿನ್ನಾಗಲ್ಲ ಬತ್ತಿಚ್ಚಿಲ್ಲಿ ಇವನು ಇತ್ತೀಚಿನ ತೊಟ್ಟು ಭೂಪೂಜೆ ಆರಾಧನೆ ಮತ್ತು ಬತ್ತಿರಪ್ಪೆ ಇನಿತಾರು ಕೊಟ್ಟು ದಾದನ ಸಂಸಾರ ಒಂದು ಯೋಗ ಬರ್ತದೆ ನಿಖಿಲೆಗೆ ಭಾಗ್ಯ ಬರ್ತದೆ ಧರ್ಮದೈವಲಿಗೆ ಒಂಜಿ ಬಂಡ ಪೇರು ಕೋರಡು ಧರ್ಮದೈವನ ಶ್ರೀ ಸಿಂಗಾರ ಸೇತುಗೋಡು ಧರ್ಮದೈವನ ವಿಶ್ವರೂಪನೇ ಕಣ್ಣದ ಪಾಪ ಕೆಲವರು ಕಣ್ಣದ ಧರ್ಮದೈವನಿಗೆ ಗದ್ದರ ಸೇವೆ ಕೊಟ್ಟು ಅಪ್ಪೆ ಲೆಕ್ಕಂತಿನ ಸತ್ಯಯಿ ನಿಕ್ಕಲ ಒಂಜಿ ಬಂಡ ಪೇರು ಕೋರಡು ಬಣ್ಣ ಸಂಸಾರ ಭಕ್ತಿ ನಿರ್ಣಯ ಪ್ರಕಾರವಾದ ಇಂತಾದ ಹೊತ್ತು ನಿಕ್ಕೊಂಜಿ ಬಂಡ ಪೇರು ಕೊತ್ತಿನ ಹೊತ್ತುಗಳಿಗೆ ಅಪ್ಪೆ ದಾದನ ಒಂಜಿ ಬರ್ತದೆ ದೋಡಿ ಬರ್ತುಡೆ ಚಾವಾಡಿದ ಬಾಮುಡು ಎತ್ತರ ಸಿಂಹಾಸನ ಕಟ್ಟೆ ನಿನ್ನ ಮನೆ ಮಂಚ ನಾ ಬಾಳು ಭಂಡಾರ ಸಾವಿರಾರು ರೂಪಾಯಿದ ಬೊಳ್ಳಿ ಬಂಗಾರ ಜಿನ್ನಾಡ ಇತ್ತಿನ ಇತ್ತಿಲಕ್ಕ ಕೈಟ್ ಕೈಪುದೆ ಬಿರುಟಿ ಬಿರುಪುದೆ ಕರೆಟ್ ಕರೆಪುದೆ ಬತ್ತಂದು ಪಾಡಿ ಕುಂಟಾಳಿಗೆ ಅಮೃತಗಳಿಗೆ ಜಪ್ರಾಜಿದ ಪೊತ್ತು ಔದಪ್ಪುರಗ ನಿನ್ನ ಚಾಕಿನ ಮಾನೆ ಮತ್ತು ಚಿತ್ರ ಪುಣ್ಯಾರ್ಚನೆ ದೀ ಸುತ್ತಿಗೆ ಪಾಡಿ ಕಳಶ ಮಂತಿಗೆ ಪುಣ್ಯಾರ್ಚನೆ ಬಳಸಿ ಬಸನ್ನೆ ಕೊಡತಿ ಬೊಂಡ ಪಾడించి ಪೂ ಉಡಿಪಿಂಚಿ ಪಾడించి ಗಂಧ ಮುಡಿಪಿಂಚಿ ಪೂ ಪರಿಮಂಡಲ ವೈತಿ ಹೋಮ ಹೋಮದ ಬುಗೆಯನ್ನು ಸ್ವಾಮಿ ಕರ್ಪಿದ ಮಲ್ಪಾವಲ್ಲ ವಿಭೂತಿನ ಭೂಮಿಗೆ ಧಾರಣ ಮಲ್ಪಾವಲ್ಲ ಔದಪ್ಪುರಗ ನಿನ್ನ ಚಾಕಿನ ಮಾನವನು ಬರಿ ಮಲ್ಪಾದು ಕೊರ್ಪಾಂಚಿನ ಪತ್ತಾಂಗಿಯ ಪಡಿಯರಿ ಕೊರ್ಪಾಂಚಿನ ಮೂಜದ ಔಷಧ ಎಣ್ಣೆ ದೀಪಾಂಚಿನ ಜಲಕದ ನೀರು ತುತ್ತಾಗಿ ದಲ್ಯ ಔದಪ್ಪನ ಗೋಪಾಯಿ ಗಗ್ಗರ ಹಲವಾರು ತಪ್ಪುಪ್ಪು ಒಪ್ಪು ಪೊಪ್ಪೆ ತಪ್ಪುನು ತರಕಾಯಿ ಮಂತಲ್ಲ ಹಾಲನ್ನು ಐಪುಲ ಎಡ್ಡೆನು ಒರಿಪುಲ ವಿಷಗಳಿಗೆ ದಟ್ಟಬಾರಲ್ಲ ಅಮೃತಗಳಿಗೆ ಒದಗಾದು ಕೊರಲ ಎಂಕ ಈಗಾಗಲೇ ಮತ್ತೆ ಬಲವಾದ ಪ್ರಕಾರವಾದು ಏನಿಗಿನ ಸನ್ನಿಧಾನದ ಸಂಸಾರ ಭಕ್ತಿ ನಿನ್ನ ಸ್ಮರಣ ಮಲ್ಪುರ ಸಂಸಾರದ ಭಕ್ತಿ ಒಲಿ ಬರ್ತಾರೆ ಬಂತ ಆ ಪ್ರಕಾರ ಇಂತಾದ ಹೊತ್ತುಗು ಬ್ರಹ್ಮ ಕುಲನೆ ಎದು ಉಂಟಾದು ಅದ್ಯರು ಬದ್ಯರು ಭಕ್ತ ಬಾಂಧವರು ಎಡದು ಉಂಟಾದು ನಿನ್ನನ್ನು ಲೆಪ್ಪುಂಚಿದ್ರೆ ಪೊರ್ತಪ್ಪೆ ಮೇಘಮಂಡಲದ ಸತ್ಯಯಿ ಮೇಘಮಂಡಲ ಉಡ್ಲ ಭೂಮಂಡಲ ಭೂಮಂಡಲ ಉಡ್ಲ ನಿನ್ನ ಧರ್ಮಚಾವಡಿ ಕಾವಲ್ಲ ಧರ್ಮಚಾವಡಿ ಬುಡ್ಲ ಈ ಸುತ್ತೆ ಕಾವಲ್ಲ ಈ ಸುತ್ತೆ ಬುಡ್ಲ ನಿನ್ನ ಪ್ರತಿರೂಪಡವಲ್ಲ ಪ್ರತಿರೂಪ ಬುಡ್ಲ ರಾಜ್ಯದ ಕಲಕಾವಲ್ಲ ರಾಜ್ಯದ ಕಲ ಬುಡ್ಲ ಸಂಸಾರ ಮಂತ್ರದೇವತೆ, ಸಂಸಾರ ದಣಿಪಾವಚಿ ಭಯಪುಟ್ಟಾವಚಿ ಸಂಸಾರ ಭಕ್ತಿ ಸೇವೆ. ಆ ಪ್ರಕಾರವ ಸಂಸಾರ ಭಕ್ತಿ ಸೇವೆಗೆ ಎಡ್ಡೆ ಅಮೃತವಾಕಿನ ಕೊರ್ತು ಸಂಸಾರದ ಭಯವಾದ ನಿವಾರಣೆ ಮಲ್ಪಲ ಈಯ ದಣಿವಚ್ಚಿ ಸಂಸಾರ ದಣಿಪಾವಚಿ ಲಕ್ಕ. ಸ್ವಾಮಿ ಅಪ್ಪ ದೇವತೆ ಮನುಷ್ಯನ ಜೀವನಗಳು ಬಾಲ್ಯ ಯೌವನ ಮುಪ್ಪು ಬಂದಿನ ಮೂಡಿ ಕಟ್ಟೆ ಅದೇ ಪ್ರಕಾರ ದೇವಾಲಯಗಳ ದೇವರ ಕಟ್ಟಲು ಗಗ್ಗರಿ ಚಿಲ್ಲೇಮ ಪ್ರತಿಮಾನಿಚ್ಚಿದು ಅನಿಕೂಟ ಅನಿತ ಸಂಜೀವ ಸಿಂಗಾರ ಬುದ್ಧಿನ ಮೂಡಿ ಚಟ್ಟ ಅದೇ ಪ್ರಕಾರ ಒಂದು ಗಗ್ಗರಿ ಚಿಲ್ಲೇಮ ಸಂತೋಷ ಸ್ವೀಕಾರವಂತುಂಡು. ಆ ಕ್ರೀಡೆ ಆಟಗೊಬ್ಬೊಂದು ಆನದ ಸರುಕು ನವಿಲದ ನರ್ತನ ಕುದುರೆದ ಗತ್ತಿಡು. ಅಗ್ರಿಡೆ ಆಟಗೊಬ್ಬೊಂದು ಬತ್ತ ಕುರಿತಗಳಿಗೆ ಕುರಿ ಪುತ್ರಗಳಿಗೆ ಕುಪ್ಪ ನೀರಗಳಿಗೆ ನೀರು ಗುಂಡರಗಳಿಗೆ ಗುಂಡಗಳು ಗಂಡಗಳಿಗೆ ಕಣ್ಣಮಕ್ಕಳು ಸಮಯ ಸಂದರ್ಭ ಅವು ತಪ್ಪಿನ ಒಂಜಿಗೈಟು ಪುಂಡಿ ಬೆತ್ತ ಒಂಜಿಗೈಟು ಮೊಮ್ಮಾಯಿ ಸಂಧಿ ಬರೊಂದು ಕದ್ರಿಮುಡಿ ಏರೊಂದು ನಾನಾ ಬಗೆದ ಆಭರಣ ದಾನವಂತಂದು ಘೋರ ರೂಪಡೆ ರಾಜ್ಯದ ಕಲಕ ಬರ್ತಿದ್ದ ಸಮಯ ಸಂದರ್ಭ ಬರ್ತಿದ್ದ ಸಮಯ ಸಂದರ್ಭ ವಿಷಗಳಿಗಿನ ಅಮೃತಗಳಿಗಿನ ಇಂದು ಬರೆಯರ ಅಸಾಧ್ಯತೆ ವಿಷಗಳಿಗೆ ಇತ್ತರ ತಟ್ಟುಬಾರಲ್ಲ ಅಮೃತಗಳಿಗೆ ಒದಗಾದ ಕೊರಲ ಎಂಕಲಕ್ಕೆ ಅಪ್ಪೆ ಅಪ್ಪೆ ಮಾನವ 13 14. ಮೇಲಡ್ತಾನ ಮೇಲಡ್ತಾನ ಕರ್ತರು ಉಂಡ ಮತ್ತೆ ಗ್ರಾಮಡೆ ನೂಲು ಪಾಳಿ ಕರ್ತರು ಉಡುಪಿಚ್ಚುಡಿ ಉತ್ತದ ಬಾಮರದ ಉಡುಪಿಚ್ಚುಡಿ ಪರ್ಕದ ಬಾಮರದ ಉಡುಪಿಚ್ಚುಡಿ ಅರಜಾತಿ ಪರಜಾತಿ ಮೊಯ್ಲಿ ಮೂಲಿಗೆ ಭಗವತಿ ಸಪಲಿಗೆ ಸತ್ತ ಸರಳ ಉಡುಪಿಚ್ಚುಡಿ ಪತ್ತೆತ್ತರ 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 ನಮ್ಮೊಂದು ಮತ್ತಿನ ಮೂಲ ಕೋಟಿ ಬಿಡುವಡ ನಮ್ಮಿಗೆ ಅರ್ಥವರ ಮತ್ತತ್ತರ ಅನಾದಿ ಕಾಲದ ಕಟ್ಟಿ ನಮ್ಮ ಪೂರ್ವಕಾಲದ ಪದ್ಧತಿ ಧರ್ಮಕ್ಕೆ ನಡನಮ್ಮ ಪುಣ್ಯತ್ತಿನ ಕ್ಷೇತ್ರಸ್ಥಳ ದೇವರಿಗೆ ಕೊಡಿಯರು ನಾಡ ಜಾತ್ರೆ ಬಲಿ ಜಗನ ಚಿತ್ರ ದೈವಲಿಗೆ ಬಲೊಲಿಯರ್ದು ಬಲಿ ಶ್ರೀಸಿಂಗಾರದ ನೇಮೋತ್ಸವಗೆ ಮಾಮಲ್ಲ ರಾಜ್ಯ ವೈಪುಲ್ಲ ಸೀಮೆ ಹಿಂದಿಲ್ಲ ಗ್ರಾಮ ಇಪ್ಪತ್ತರ ಸರದಾಕಡೆ ನಾಗಕ್ಕೆ ನಾಗಮಂಡಲ ದೇವಿಗೆ ಚಂಡಿಕಾಗ ಕಟ್ಟ ಕಟ್ಟ ಪೂಜೆ ಜಲಕದ ಬಲಿ ಬ್ರಹ್ಮಗೆ ಬ್ರಹ್ಮಮಂಡಲ ವಾಗನಪ ದೇವರಿಗೆ ಗಣಯಾಗ ಜಗನ ಚಿತ್ತಿನ ದೈವಲಿಗೆ ಆಗ ಭೋಗ ಪಂಚ ಪರ್ವ ಹೋಮ ನೇಮ ನೀರು ಮೂರ್ತ ಮತ್ತೊಂದು ಬೈದಿನ ಚಿತ್ರ ಕಟ್ಟೆತ್ತಿ ಅಸ್ತಮಾನ ಚಿತ್ರ ಬಾಲಭಕ್ತರೇ ಉತ್ತಮ ಜಲಪೋದು ವರಿಪೋದು ಸಿರಿಬರಮಣ ಚಿತ್ರಗಳಿಗೆ ಕಾಡು ಕತ್ತಲಾದ ನಾಡು ಪಾಪನ ಸಮಯ ಸಂದರ್ಭದ ಪಾಲು ರಾಪುನ ಪಕ್ಕಿ ಪರಪುನ ಬಿಜಿನ ನಾಲ್ಕಾರದ ಪ್ರಾಣಿ ರಟ್ಟಕಾರದ ಮಾಣಿ ಘನ ಸಂಚಾರ ಚಿತ್ರಗಳಿಗೆ ಎಡ್ಡೆ ಗಳಿಗೆ ಶೇಷ ರಾಶಿ ಗೋದೋಲಿ ಮೂರ್ತೋಡಿ ಎಲ್ಪಕಾಲದ ಮಾಯ ಏಳು ಕಾಲದ ಪ್ರಾಯದ ಮಾನನಿತ್ತು ಪ್ರಬಲ ಆವೇಶ ಒಂದು ಬೈದಿನ ಚಿತ್ರ ಬರ್ತುಗಳಿಗೆ ಈ ಗೊತ್ತು ಕೇಳುವ ಇದ್ದಯೇ ಇವನು ಉಂಡ ಒಂದು ಬತ್ತಿನ ಹೊರ್ತುಗಳಿಗೆ ಆಯನ ಯಾಗನ ದಿನ್ನನ ಬನ್ನನ ಗೆತ್ತಲ ಜಪ್ಪಲ ತಿತ್ತು ದಂಗದು ಹೋವೆ ಮಿತ್ತು ಕೊಲ್ತು ಹೋವೆ ಎಂಕೊಂಜಿ ಸಾದಿಯನ್ನು ಕುಟುಂಬ ಕೊಂಜಿ ಸಾದಿ ಒದಗದು ಬರುವೆ ದಾನಂದ ಬಂದು ಕೊಲ್ವರಿ ಅಪ್ಪೆ ಮಂತ್ರ ದೇವತೆ ಆಯನ ನ್ಯಾಯನ ದುನ್ನನ ಬನ್ನನ ಎತ್ತನ ಜಪ್ಪೆಲ ಅಂತ ಕೇಳೋದಿಲ್ಲ ಎಂಕ್ಲೆ ಪಣಿಯರ ಅಸಾಧ್ಯಪ್ಪೆ ದಯ ಪಂಡಗ ಎಂಕ್ಲೆಗೆ ಬಂಜಿರೆ ಜನನ ಬಿರಿಟೆ ಮರಣ ಒಂಜಿಗೇನ ಸಂಸಾರ ಎಂಕ್ಲು ಆ ಪ್ರಕಾರವಾಗಿ ಇಂತಾದ ಪುರ್ತುಗು ಇನ್ನೊಂದು ಕುಲಕೋಟಿ ಸಂಸಾರ ಭಕ್ತಿ ಕೊತ್ತಿನ ಸೇವೆಪ್ಪೆ ಅಕುಲು ಕಾಸು ಆಡಂಬರ ಕೊಡ್ತಿನ ಸೇವೆತ್ತು ಎಂಕುಲಮ್ಮನ ಮತ್ತು ಸತ್ಯಲೆಗೆ ಒಂಜಿ ಬಣ್ಣ ಪೇರಿಕೊಂಡು ಶ್ರೀಸಿಂಗಾರ ಸೇವೆ ತೂಡು ಎಂಕಲ ಕಣ್ಣದ ಪಾಪರು ಮಾಲಾವಡು ಉದ್ದೇಶ ಕೊಡ್ತೀನಿ ಸೇವೆ ಆ ಪ್ರಕಾರವಾದ ಅಕಲ ಭಕ್ತಿಯ ಪೂಜೆ ಕಲು ಇಜ್ಜಿ ಒಂಚ ವಂಚನಜ್ಜಿ ಮೋಸಜ್ಜಿ ಆ ಪ್ರಕಾರವಾದ ಐಟು ವಂಚನೆ ಬರಂದು ಕೊಂಪಿ ನಂಬಿಕೆ ಎಂಕಲ್ನ ಆಂಡಲ ಕಾಲಘಟ್ಟದ ಪರಿಣಾಮ ಆದಾಂಡಲ ವ್ಯತ್ಯಾಸ ಇತ್ತುನಾಂಡ ವಿಷಯಗಳಿಗೆ ಬತ್ತನಾಂಡ ತಟ್ಟುಪಾರಾಲ ವಿಷಯಗಳಿಗೆ ಇತ್ತಿನ ಪಾರಮಲ್ಪಲ ಅಮೃತಗಳ ಬದಕಾದ ಕೊರಲ ಅಮೃತಗಳು ಇಡೀ ಸಂಸಾರಕ್ಕೆ ಈ ಮಣ್ಣಿಗೆ ಪಟ್ಟು ಕೊರತು ಆಪುಚಿನ ಶ್ರೀಸಿಂಗಾರ ಸೇವೆಯನ್ನು ಪರಿಪೂರ್ಣವಾದ ಮಾಯವಂಡವರು ಅರ್ಪಿತ ಮತ್ತೊಂದು ಸಂಸಾರ ಏಳಿಗೆ ಸಾಧ್ಯ ಉಂಟಾಲ ಅವನ್ನ ಭಕ್ತಿಯ ಪ್ರಾರ್ಥನೆ ಮತ್ತತ್ತರ ಓ ಗಡ್ಡ ಮದಿಪು ಗಡ್ಡ ಮದಿಪು ಮರಣದಾಂತಿನ ಮಾಯ ಮೆರಳದಾಂತಿನ ಮದಿಪುನು ದೇವರೇನೆ ಮಂತ್ರಡು ಮಾನವರು ಮಾಯಂಗಿಲ ತಾನಿರ್ಕಿರ ಮದಿಪುಡು ಮಾನಾದರು ಸತ್ಯ. ರಾಜ್ಯ ಕೂಡಿ ಕಲಾ ದೈವದ ಕುಟೇಡಿ ತರತಗ್ಗಾದ ಬೆರೆಬಗ್ಗಾದ ಅರಕೆ ಮಲ್ತಂಡರು ಅಂದು. ಸ್ವಾಮಿ ಅಪ್ಪ ಸತ್ಯ ಮಂತ್ರ ದೇವತೆ ಉಣ್ಣಾವತ್ತಿನ ಪುತ್ತಗಳಿಗೆ ಉಸುತ ಪಾಲಕೆ ತಂದಾನೆ ಜೋಗಾಮಾನವರು ಬಂಜಿರು ಜನನ ಬೆರಿಟು ಮರಣ ಒರ್ಮ ತಿಂಗೊಲ್ದ ಬಾಲುವೆನ್ ಪಡಂದು ಬೈದನಗಳು ಸತ್ಯ. ಉಪ್ಪು ಪುಲಿ ಫಲಾರ ಮಲ್ಪ ಚಿತ್ರ ಮಾನವರು ಏಕರು ನಿನ್ನ ಸೇವೆಗೆ ದಿನನು ಮಾತ್ರ ಕೇಳಿದಿನಪ್ಪ ಗಲಿಗನು ಖಂಡಿತವಾದಲ ಕೇಳಿದ ಅಂಚಿತ್ತನ ಗಲಿಗಡೆ ವಿಷ ಬತ್ತಿದ್ದನ ದಟ್ಟು ಬಾರಾಲ ಅಮೃತನ ಸಂಸಾರದ ಬಾಲಗೊಂಜು ಒದಗಾದ ಕೊರಲ ಮನ ಚಿತ್ತ ಭಕ್ತ ಮದಿಪು ಅಂದಾಯ. ಅದೇ ಇಂಥ ದಿನಕ್ಕೆ ದೈವದ ಕೊಲೆಡು ದೈವ ವಿಷಾಮೃತ ದಯಗದೆ ಏನು ಒಂದಿಗೆ ಎಂಡ ಕಾಲಡ ಸಮುದ್ರ ಮತ್ತು ಆತ್ಮಾಂಚಿತ ಮುರ್ತುಗಳಿಗೆಡು ರಕ್ಕ ಸೇರಿದ ದೇವತರಿಗೆ ಉಡಾಪತಾಪನಿಂತ ಮುರ್ತುಗಳಿಗೆಡು ಪ್ರಥಮವಾದ ತೆಗೆದಿನಂಗೆ ವಿಷಗೆ ಅದನ್ನು ಸ್ವೀಕಾರ ಮಲ್ತನಂಚಿತ ಈಶ್ವರ ದೇವರು ವಿದ್ಯುಕಂಠ ನೀಲಕಂಠ ಮಲ್ಪನ ಪುರಪುಡು ಮೆರೆತಿನಾರು ತಾರನ ಗಣಕುಲು ಎಂಕುಲು ಇಂಥ ದಿನಕ್ಕೆ ದೈವಲ ಉಂಡಾಪನಂದ ಪುರ್ತುಗಳ ವಿಷ ಮತ್ತು ನಾವು ದೈವಲ ಕೈದು ಪೂರ್ಣ ನಾವು ದಟ್ಟುವಾರ ವಿಮರ್ಶೆ ಅದೇ ಅಪಗಣ ಈ ಪುರ್ತುಗಳ ಅಂಚಿತ ವಿಷ ತಿಂದಾಣ ಗ್ರಾಮಣ ಕಾರಣ ಮೇರೆತು ಮೇರೆತ್ತಿನ ಗ್ರಾಮದೇವರ ಪಾದ ಪತ್ವ ಶಂಕಚಕ್ರ ಗದಾಪದ್ಮ ಏಟುಗಳ ವಿಷ್ಣುವನ ಗೌರವವಾಗಿ ದಟ್ಟುವಾರವ ಅಮೃತ ಉನ್ನೊಂಜಿ ಮಣ್ಣುಗಳ ಕುಲಕೋಟಿ ಕುಟುಂಬ ಪಾಲುಗಳ ಸತ್ಯವಂತರ ಜಾವತ ಸಂಬಂಧ ಬತ್ತಿನ ಕುಲಕೋಟಿ ನೋಡ ಮುಡಾಡಿ ಮಂಜುನಾಥ ದೇವರು ಪಂಡಾಯ ತಪ್ಪ ಉಳ್ಳಾಲ್ತಿ ತೆಂಕದ ನೀಲೇಶ್ವರ ದೇವರು ಬಡಗಾಯದ ಮಾದಕಟ್ಟ ಮಾದೇವಿ ನಾಳು ಕೋಡಿಗಳ ಒಂಜಿ ಕೊಂಡರು ಸತ್ತರ ಕೊರದು ಚಿತ್ರ ಮಾಯಯಾನು ಸಾರತ್ತಮಲ್ಲ ತೆಂಕ ರಾಜ್ಯ ಗುಂಟಾಲ ಅಂತಿರು ಗುಂಟಾಲ ಅಂತಿರು ಬಾರಿಯರು ಇರುವಲ್ಲಿ ಇರುಂದಾಲ ಪಟ್ಟಣ ಗಂಗೆ ವೇದ ಬಗ್ಗೆ ಕಾಂತ ವೇದ ವರಣಚಿತ್ರ ಕಾಲ ಕಾಂತ ವೇದ ವರಣಚಿತ್ರ ಕಾಲು ಕಲ್ವೇರ ಕನಕಟ್ಟಿಗೆ ಹೆಚ್ಚಾದ ಬತ್ತಲು ಸಾರಡಿ ತೆಂಡಿಲ್ ರುಗಟು ಕುಂಡಲ ಕಂಗಡು ವಜ್ಜ ಇಲ್ಲಡ ಸಗಮಾಲ ಬಣ್ಣ ಹೊರದು ವರ್ಣಚಿತ್ರ ಕಾಲ ಬತ್ತಲು ಕನ್ನಡ ಕಂದು ದಿಪ್ಪಂಜ ಪೊರ್ತುಗಲ್ಗೆಡು ಮನದಾನಿ ಮದಿಪು ಲಕ್ಕಿಯರು ಕಾಯ್ದು ಬೆಂದಿರು ಜಲಕ ಸಿಂಗಾರ ಆತಿರು ಅಟ್ಟಗು ಮುಟ್ಟಾಣ ಲೆಂಚಾಣ ದೀತಿರು ಮೂಜಿಕಂದ ಕಲ್ಪ ಫಲಾಣ ಬತ್ತಿರು ತುಳಸಿ ಮಂಟಪೆ ದೇವರು ಸುತ್ತಾರ ಮೂರು ಸುತ್ತಾನ ಬಪ್ಪಿರು ಸೂರ್ಯನ ತೂರು ಸೂರ್ಯಜಪ ಚಂದ್ರನ ತೂರು ಚಂದ್ರಜಪ ಕರಿಪೇರು ಆ ಬರ್ತುಗಳ ಚಾವಡಿಗೆ ಬರಬೇರು ದೇವರ ಪೂಜನ ಕರಿತೇರು ಒಯ್ಯನ ಗಪ್ಪರು ನಾನು ಲೆತ್ತೇರು ಏರಪ್ಪರ ನಮ್ಮ ವರ್ಕಡು ಬಾಲಂದಿಪ್ಪುಳೆ ನಮ್ಮ ವರ್ಕಡೆ ಸುಂದರ ಕಣಬಟ್ಟು ಜ್ಞಾನ ಕಣ್ಮರು ನುಡಿ ಕೊಂಚ ಅಡ್ಡ ಬತ್ತೆ ಈ ದಿನ ಪೂರಗಟ್ಟು ಊದಿರ ಪಣ್ಣಂಡ ಏಲಿ ಇರ್ಲಿ ಎಡ್ಮ ಬಗೆಯ ಬೋಡ ವಿರ್ಯಾದ ಬಂದ ಪ್ರಕಾರವಾದ ಕಡಲ್ದ ಪೊಯ್ಯಿರ ಲತ್ತ ತೀರಂದು ಬಾಣದ ಬಲ್ಲಿ ಗೆಂತೀರ ಅಂತೀರ ಆ ಪ್ರಕಾರವಾದ ಈ ದಿನ ಪೂರಗಟ್ಟು ಪಣ್ಣಿನ ಪೋಯನಂಡ ಏಲಿ ಇರ್ಲಿ ಎಡ್ಮ ಬಗೆಯ ಬೋಡ ಒಪ್ಪೆ ನಿತ್ಯಕಾಪು ನಲ್ಲ ಸೇವೆ ಉಂಡು ಆ ಪ್ರಕಾರ ಕಟ್ಟಲೆ ಗುರುಮಂತಂದು ನಿತ್ಯಕಾಪು ಕಟ್ಟಲೆ ಸಂಬಂಧ ಅಂತ ಪ್ರಾರ್ಥನೆ ಮತ್ತತ್ತರ ಈ ಬರ್ತುಗಳಿಗೆ ಹುಟ್ಟು ಕಟ್ಟು ಚರಿತ್ರೆ ಸಾರಾಂಶ ಪದ ಓದರ ಕೂಡ ನನ್ನ ಬಾಣದ ಒಳ್ಳಿ ಗೆತ್ತು ಮುಗ್ಯಂದು ಕಡಲ್ದ ಪೊಯ್ಯ ಲತ್ತು ಮುಗ್ಯಂದು ಸೇನೆಯರ್ನ ಒಲೆ ಓದು ಮುಗ್ಯಂದು ಕಾಟು ಗೇಣಿಗೆರಂಗೆ ಗತ್ತು ಮುಗ್ಯಂದು ಅಪಗಾಂಡ ಈ ಬರ್ತುಗಳನ್ನ ಹುಟ್ಟು ಕಟ್ಟೆ ಚಾರಿತ್ರ ಸಾರಾಂಶ ಪದ ನಾಡಮಾಯಿ ಬರ್ತುಗಳ ರಾಶಿ ಮತ್ತತ್ತರ ಅಪಗಾಣ ಈ ಬರ್ತುಗಳ ಜೋಗಡ ದಿಕ್ಕಾವಡ ಹರಿದ್ಮೈತ ನಾಗಬ್ರಹ್ಮ ದೇವರ ಚಿತ್ತನ ತುಂಬುದೀಪ ಒಂದೊಂದು ಕುಲಾಕೋಟಿ ಗುಟ್ ಪನ್ನಡು ಮಾಯ ಯಾವ ಕಾಡು ಊಜನ ಸಂಕೃಷ್ಟ ಹೇಳ್ತನ ವಾಸ ಗದಮಂಪು ಲೆಕ್ಕಾಚಾರ ತಂದ ಸದಾರ ಮಟ್ಟ ತಿತ್ತು ಭೂಮಿಗಳ ಮಿತ್ತು ಸ್ವಾಮಿಗಳ ಮಾಯಕರ ಗೋಚಾರ ಎಂಗಲಾಂಚೇತನ ಶಕ್ತಿಲು ಶಕ್ತಿ ಸಾಹಿತ್ಯರು ಕೂಡೋಣ ಭಕ್ತಿತ್ತಿನ ಮಾನವರು ಕೂಡೋಡಿಗೆ ಮೂರು ಎಕ್ಕುದು ಬೋಡೋದು ಎಲ್ಲ ಕೂಡೋದಿರು ಅಗಲಗಲ ಭಕ್ತಿ ಕೂಡೋದು ಕೂಡೋದಿರು ಅಗಲ ಭಕ್ತಿನ ತುಂಬುದಿದ್ದರು ಉಪ್ಪುದ ಕಾರಣ ಯುವಕಾಂಬಾಕನ ಗ್ರಾಮ ದೇವರಲ್ಲ ಎನ್ನಪ್ಪ ಉಳ್ಳಾದ ಕೊಡ್ತೀರು ಅಪಗಾಡ ಏರಲಿ ನನಗೆ ಬ್ರಹ್ಮತ್ವ ನೂರು ಬಾಡಿಯರ ಕೈ ಸೇರಿದುಲ್ಲರಿಗೆನ ಸಮುದಾಯಕ್ಕೆ ಒಂದು ವಾರ ರಾಶಿ ತಣಿ ಪತ್ತಿರ ಮತ್ತೊಮ್ಮೆ ಅದತ್ರ ಕೋಟ ಪೇಟೆ ಜೈನ ಮರಸ್ತಾಂಡೆಲ್ಲ ಮುರ್ತದಲ್ಲಿರ್ಗೆನೆ ರಾಶಿ ಮತ್ತೊಂಡೆ ಒಂಜಿ ಗುತ್ತು ನಾಲ್ಕು ಗುತ್ತು 10 14 ಗುತ್ತು ಬರ್ಗಳೆಲ್ಲ ಮುರ್ತದಲ್ಲಿರ್ಗೆನೆ ಸಮುದಾಯಕ್ಕೆ ಬರ್ಕೆದ ಮಾಮಳೆಲ್ಲ ಮುರ್ತದಲ್ಲಿರ್ಗೆನೆ ಬರ್ಕೆದ ನನ್ನ ಸಂಸಾರತೆ ಎತ್ತದ ವಿಚಾರ ಮಲ್ತೊಂಡೆ ಅರಜಾತಿ ಪರಜಾತಿ ಮೊಯ್ಲಿ ಮೂಲಿಯ ಭಗವತಿ ಸಫಲಿಗೆ ಒರಿಯಂದು ಒರಿಯತ್ತು ನ್ಯಾಯತ್ತು ಸತ್ಯ ಸರ್ವರೆಲ್ಲ ಈ ಪುಣ್ಯದ ಮಣ್ಣು ಸತ್ಯ ಮಂತ್ರ ಜಾತಿ ಮತ್ತರ ಅಪಗಾಣೆ ಪುಸ್ತಕಗಳ ಸಾಲಡು ಸಾರತಮಲ್ಲ ಶಂಕರಾಜ್ಯ ಕುಂಟಲ ಅಂತ ನಾಡುಬಡ್ದು ತುದಲಾಡಿ ಬರ್ಕೆ ಹೊಕ್ಕನಂಚಿದ ಪುಸ್ತಕಗಳ ಗುಬ್ಬಿದೇರು ಕಡ್ತಂಚ ಕೈ ಕಾಣಿಕೊಂಡು ಗುಬ್ಬಿದೇರು ಮತ್ತು ಓಲಗಾತೇರು ಕೈಯೇರು ಕಾಣಿಕಟ್ಟು Thank you. ಬಲೆ ಬೇಗ ಚಾ ಬರ್ಲೆ. 10 ನಿಮಿಷ ಟೈಮ್ ಉಂಟು. 5 ನಿಮಿಷ ಟೈಮ್, 5 ನಿಮಿಷ ಟೈಮ್, 5 ನಿಮಿಷ ಬೇಕು. ಮತ್ತೆ ಸರ್ ದೂರ ಬರಲಿ ಅಣ್ಣ, ಮತ್ತೆ ಸರ್. ನನ್ನ ಪುಂಚ ಪಟ್ಟಾಡಲು ನನ್ನ ಒತ್ತೊತ್ತಡು ಅಕ್ರ ಪುಷ್ಪಬುಲಿಯನ್ನು ತಂದಾಯ್ತೆ ಬರ್ತಾರೆ ಕಾರಣ ನನ್ನ ಇಡೀ ಸಂಸಾರ ಕೊತ್ತಿ ರಾಷ್ಟ್ರ ಪುಲ್ಯ ಆವು ನನ್ನ ಪತ್ತಿ ಚಿಕ್ಕ ಪುಲ್ಯ ಪರಿಮಾಣ ಎಲ್ಲ ಸಂಸಾರ ನನ್ನ ಒಂಥರ ದೋಷ ದೋಷ ಮತ್ತು ಮಕ್ಕಳಿಗೆ ನಾನು ವಿದ್ಯಾಭ್ಯಾಸ ವಿದ್ಯಾಭ್ಯಾಸ ಕೊಟ್ಟು ನನ್ನ ಅದಕ್ಕೆ ನನ್ನ ಎತ್ತಿ ಬಿಟ್ಟು ಅದನ್ನು ಈ ಮಣ್ಣು ಧರ್ಮಾದ್ರಿ ಆ ಪ್ರಕಾರ ನಾವು ಸಂತೋಷ ವಿದ್ಯಾಭ್ಯಾಸ ಸಂಸಾರ ಕೊಡಿಸಿ ಬಂಚಿತ ಕೊತ್ತದು ಎರಡು ಅರಿಕೆ ಬಂತು ಸಂತಾನವಾಗಿ ಒದಗಾದ ಕರ್ನಾಟಕ ಇಲ್ಲಿ ಕೊಂಚ ತನು ಸಕ್ಕ ಪತ್ತಿದ ಅರಿಕೆ ಮಾಡ್ಕೊಚ್ಚಿ ನನ್ನ ಪಂಡಿನಾಲೆ ಪಂಡಿನ ಅವಳು ನನ್ನ ಯಾರಿಗೆ ಎಂತಲವೇ ಪತ್ತಲು ಕೊಡುತ್ತಾರು ಬರೆಯ ನನ್ನ ಆ ಕಾಲ ಪತ್ತಿನ ಪರಕ್ಕೆ ಅಂದಲ್ಲ ಎಲ್ಲಿ ಈ ಕಾಲುಡಗು ಮತ್ತುನ್ನೋಡ ಬಣ್ಣೋಡ ಎಲ್ಲಿ ಸಂತೋಷ ನನ್ನ ಎನ್ನ ಸಂಸಾರದ ಶಿಶು ನನ್ನ ಮಲ್ಲಾರು ಎನ್ನ ಸೇವೆದ ಪೊರುಳು ನನ್ನ ಅಗಲ ಕಣ್ಣುಗಳು ದಿಂಜಾವಳು ಯಾಕು ನನ್ನ ಸೇವೆದ ಪೊರುಳು ತುಂದೆ ನನ್ನ ಸಂಸಾರದ ಶಿಶುಕುಲದ ಓಡಬೇಕು ಭಕ್ತಿ ಜಗತ್ತಿದು ಈ ಕಾಲೋಡ ಎಂಗ್ಲೆ ಕೊರಿಚಿತ್ತಿನ ಸೇವೆ ಭಯ ಪಚ್ಚಿ ನನ್ನ ವರ್ಪೊತ್ತರು ಎನ್ನ ಶಿಶು ಕಾಪಿಚಿತ್ತಿನ ನನ್ನ ನನ್ನ ಕೊಟ್ಟರು ಆ ಪಿಚ್ಚಿನ ಕೊಟ್ಟರು ಯಾನಾಗಲಿ ಈ ಮಣ್ಣು ನನ್ನ ಆಗಲಿ ಎಟ್ಟರಂತರ ಕಾಪಾಡುತ್ತಿದ್ದು ಬಂದು ನನ್ನ ಈ ಈಗಲೇ ಬಾವಂತರ ದೋಸೆತ್ತು ನನ್ನ ಯಾರು ನನಗೆ ಮಾಯದ ಕೊಟ್ಟರು ಪಾಪ ನನ್ನ ಶಿಶುಗಳು ನನ್ನ ವಿದ್ಯಾಭ್ಯಾಸದ ಎಟ್ಟರಂತ ಕೊಟ್ಟು ನನ್ನ ಬಾವಂತರ ದೋಸೆತ್ತು ನನ್ನ ಯಾರ ರಕ್ಷಣೆ ಮತ್ತು ಕಾಪಾಡಿಕೊಂಡು ನನ್ನ ಮೂಕದ ಮುಖೇಶನ ಕೆಕ್ಕಿದ ಕೈ ಒಟ್ಟು ಪತಿ ಪತಿ ದಾಂಪತ್ಯ ಜೀವನಗಳು ನನ್ನ ಎಟ್ಟರಂತ ಕೊಟ್ಟು ನನ್ನ ಧರ್ಮಾದ ಕೊಡ್ಬಾರ್ದು ದಾನ ಹೆಚ್ಚು ಭಕ್ತಿ ಮೇಲಾಲೋಚನೆ ಕಲಾ ಆಯ ನ್ಯಾಯ ದುನ್ನ ಬಣ್ಣ ವ್ಯತ್ಯಾಸ ಆ ವ್ಯತ್ಯಾಸ ಅದಿಲ್ಲ ಸಂತೋಷ ಸ್ವೀಕಾರ ಸಂಸಾರ ಸ್ವಾಮಿ ಸಂಸಾರ ಅದೇ ಪ್ರಕಾರ ಧರ್ಮದೈವಯಾನ ಸಾಂಕಟ ಸಂಪದಲಯಾನೆ ಚೇತನ ಅಪ್ಪಲಯಾನೆ ಸಂಸಾರ ಸೇವೆ ಕಾರಡು ಸಂತೋಷ ಮತ್ತು ಸ್ವೀಕಾರ ಮತ್ತು ದೋಷ ಆರೋಗ್ಯವಾಗಿ ಒದಗಾಡುತ್ತಲೇ ಬೇಲೆ ಉದ್ಯೋಗ ಸ್ಥಾನ ಒದಗಾಡುವುದು ಸಂಸಾರ ಪರಿಸ್ಥಿತಿ ದೊರೆತ ನನ್ನ ಸಂತೋಷ ಮತ್ತು ಸ್ವೀಕಾರ ಮತ್ತು ಕಾರಣ ನನ್ನ ಈ ಕಾಲ ಮತ್ತು ಮೇಲ್ಕಾಲ ಮತ್ತು ಮೇಲ್ಕಾಲ ಮತ್ತು ಸದಕಾಲ ಕಾಲ Thank Thank you.